ವೇದಿಕೆ ನಕ್ಷತ್ರ ಮಾತ ಗಣ್ಯರನ್ನು ಶಾಲದ ಮಾನದೊಟ್ಟಿಗೆ ಆತ್ಮೀಯವಾದ ಮೋಕೆಡ್ ಎದುಕೊಂಡ ನನ್ನ ದುಂಬುಗು ಈ ಚಿತ್ರದ ನಾಯಕ ನಟಿ ಆತ್ಮೀಯ ಮಿತ್ರ ವಿನೀತ್ ಕುಮಾರ್ ಚಿತ್ರದ ಬಗ್ಗೆ ಒಂಜಿ ಪ್ರಾಸ್ತಾವಿಕ ವಾಯನ ಪಾತೆರಣ ಸೇರಿದಿನ ಮಾತೇನ ತುಂಬ ದಿಗ್ಗತಿ ಬೇರೆ ಸುರುತ್ತ ತುಳು ಚಿತ್ರ ಅಂತ ಪನೊಲಿ. ಅಂಚಾದ ಈ ಪೊರ್ತುಗು ವಿನೀತ್ ಮೇರೆ ಆತ್ಮೀಯವಾದ ಎದುಕೊಂಡು ಒಂಜಿ ಪ್ರಾಸ್ತಾವಿಕ ವಾಯನ ಚಿತ್ರನ ಪಾತೆರಣ ಸೇರಿದಿನ ಮಾತೇನ ತುಂಬ ದಿಗ್ಗತಿ ಪಾತೆರಣ ಏನೊಂದು. ಜಗನ್ನಾಥ್ ಬಾಯಲರುಲ್ಲೆರ್, ಎಂಗ್ಲ ಪಿಆರ್ ದಯಮಾಲ್ತದ್ದು ಬರಡು, ಮಾಜಿ ಅಧ್ಯಕ್ಷರು, ಪತ್ರಕರ್ತ ಸಂಘದ. ದಯಮಂತ ಅರೆಗ್ಲ ಶಾಲ್ದ ಮಾನಾದಿಗೆ ಮಲ್ಕೊಡು ವಿನಂತಿ ಮಲ್ತೊಂದು, ಜಾಸ್ತಿ ಸಮಯ ದೆತ್ತೊನಂದೆ ಒಂಜಿ 2 ನಿಮಿಷ. ದಾಯಗ ಈ ನಮ್ನೆ ಗೌಜಿ ಆವೊಂದುಂಡು? ದಾಯಗ ಪನ್ನಗ ಸಾಲು ಸಾಲು ತುಳು ಸಿನಿಮಾ ಬರೊಂದುಂಡು, ಪೋವೊಂದುಂಡು. ಆಂಡ ಅವುವೆ ನಮಕೊಂಜಿ ಎಲ್ಲಿ ಆಸೆ ದಾದ ಪನ್ನಗ, ಈ ಸಿನಿಮಾದೊಟ್ಟಿಗೆ ತುಳು ಭಾಷೆಗೆ ದಾದ ಮಲ್ಪೊಡು ಪನ್ಪುನ ಎಂಕ್ಲ ಮಾತ ತಂಡದಗ್ಲ ಒಂಜಿ ಬಾರಿ ಒಂಜಿ ಆಸೆ. ದಾದ ಪನ್ನಗ, ಖಾಲಿ ನಮ್ಮ ಒಂಜಿ ಪಿಕ್ಚರ್ ಮಲ್ತದ್ದು ಮೂಲೆ ಬುಡ್ನ ಆಯ್ಜಿ. ಅಂಚ ಅದು ತುಳುತ ಆಡಿಯನ್ಸ್ ಮಸ್ತ್ ಬೇತೆ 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 ಕಡೆ ಉಲ್ಲೆರ್. ಅಂಡ್ ಅಕ್ಲೆನ್ ಒಯ್ಪುನಂಚಿನ ಪ್ರಯತ್ನ ಆಪುಜಿ. ಎಂಕುಲು ತೂವೊಂದುಲ್ಲ, ತುಳು ಭಾಷೆಗೋಸ್ಕರ ಹಿರಿಯರು, ದಿಗ್ಗಜರು ಮಾತೆರ್ಲ ಹೋರಾಟ ಮಲ್ತೊಂದುಲ್ಲೆರ್. ಆಸ್ ಎ ಯೂತ್ ಎಂಕ್ಲೆಗ್ ದಾದ ಮಲ್ಪರೆ ಆವೊಂದಿಜ್ಜಿ ಪನ್ಪುನ ಎಂಕುಲ ಒಂಜಿ ಬಾರಿ ಬೇಜಾರು. ಸೊ ಅಂಚ ಎಂಕುಲು ದಾದ ಮಲ್ತ ಪನ್ನಗ, ಇತ್ತಿನ ವರ್ಲ್ಡ್ ದ ತುಳು ಸಂಘ ಪೂರ ಎಂಕುಲು ಕನೆಕ್ಷನ್ ದೆಪ್ಪರೆ ಶುರು ಮಲ್ದ. ಒಂಜಿ 3 ತಿಂಗಳು ದುಂಬು ಯುಎಸ್ ಆವಡ್, ಯುಕೆ ಆವಡ್, ಅತ್ತ ಸೌದಿ ಅರೇಬಿಯಾ ಆವಡ್, ಅತ್ತ ಕತಾರ್, ಕುವೇಟ್, ಅಂಚಿನ ಬೇತೆ ಬೇತೆ ದೇಶಗ್ ಖಾಲಿ ಸಿನಿಮಾ ಅಲ್ಪ ಪಾಡುವೆರ್, ಪೋಪೆರ್. ಬಟ್ ಅಲ್ಪದ ಜನಕ್ಲೆಗೆ ಗೊತ್ತುಪ್ಪುಜಿ. ಅಂಚಾದ್ ಸಂಘ ಸಂಸ್ಥೆ ಮುಖೇನ ಈ ಒಂಜಿ ಅಭಿಯಾನ ಶುರು ಮಲ್ತುನಿಂದಾಂಡ ತುಳು ಭಾಷೆದಕುಲು ಬರ್ಪೇರು, ಸಿನಿಮಾ ತೂಪೇರು. ಅವ್ಲು ಅರೇಬಿದಕ್ಲೆಗೆ ಆಶ್ಚರ್ಯ ಆಪುಂಡು. ದಯಮಾಡ ಥಿಯೇಟರ್ ಕೊರ್ರೇನೆ ದುಂಬು ಪಿರ ತೂಪೇರು ಅಕುಲು ಪಿದಯ ಊರುಡು. ಅಂಚಾದ್ ಪನಗ ಒಂಜಿ 500 ಜನ ಬತ್ತದು ಪ್ರೀಮಿಯರ್ ಶೋ ತೂಪೇರು ಪನ್ನಗ ಒಂಜೊಂಜಿ ದೇಶಡ್ ಬಾರಿ ಮಲ್ಲ ವಿಷಯ ಅಂಡ್. ಇದು ಎಂಕ್ಲೆಗ್ ಪೆರ್ಮೆ ಅಂತ ರಾಜ್ ಸೌಂಡ್ ಲೈಟ್, ಇದು ತುಳು ಚಿತ್ರರಂಗದ ಪೆರ್ಮೆ, ಇದು ತುಳು ಭಾಷೆಗೆ ಪೆರ್ಮೆ ಅಂತ ಪನ್ಯರ್ ಇಂದು ಇಷ್ಟ ಮಲ್ಪುವ. ಬೊಕ್ಕ ನನಗೆ ದಾದ ಪನ್ನಗ, ಈ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ನ ಮುಖೇನ ಒಂಜಿ ಪ್ರಚಾರ ಆರಂಭ ಆತಂಡ್. ಮಾತೆರ್ಲ ಏನದು ಪೇರುಂಡು, ಅಕ್ಲ ಫಿಲ್ಮ್ ಪ್ರಮೋಷನ್ ಅಂತ. ದಾಯೆ ಪನ್ನಗ ಅಕ್ಲೆ ಪಾಡ್ದಿನ ಬಂಡವಾಳ ಬರ್ಪುಂಡು. ಅಂಚ ಖಂಡಿತವಾದ್ಲ ಅಂದ್, ಕಮರ್ಷಿಯಲ್ ಅಂದ್. ದಾಯೆ ಪನ್ನಗ ನಮ್ಮ ದಾದ ಪಾಡ್ದ ನಾವೇನ್ ದೆಪ್ಪೋಡು, ಅವು ನಿಜವಾದ್ಲ ಒಂಜಿ ಧರ್ಮ. ಆಂಡ ಐತ ಒಟ್ಟುಗು ನಮ್ಮ ದಾದ ನಮ್ಮ ಸಮಾಜ ಕೊರ್ಪ, ನಮ್ಮ ದಾದ ನಮ್ಮ ತುಳು ಭಾಷೆ ಕೊರ್ಪ ಪನ್ಪಿನ ಒಂದು ಎಲ್ಲಿಯ ಪಾತ್ರ ಇರ್ತದೆ. ಅಂಚ ಒಂದು ಎಲ್ಲಿಯ ಕಾಣಿಕೆ ದಾದ ಪನ್ನಗ, ಇತ್ತಿನ ತುಳು ಭಾಷೆದ ತುಳು ಒಕ್ಕೂಟದಕಲು ಈ ಒಂದು ಸಿನಿಮಾದ ತೂದು ಪುಗರೊಂದುಲ್ಲೆರ್. ಐಟ್ ಬೊಕ್ಕ ನಮ್ಮ ಕೊನೆಯನೇಕಿನ ತುಳು ಭಾಷೆ ಬೇತೆ ಭಾಷೆದ ಸಿನಿಮಾಲಿಗೆ ತಾಂಟು ನಂಚಿನ ಒಂಜಿ ಕ್ವಾಲಿಟಿ, ಕ್ವಾಂಟಿಟಿ ಅವೇನ್ ಪೂರ ಕೊಡ್ತೇರೆ ಪನ್ಯರೆ ಇಕ್ಲೆಗ್ ಇಷ್ಟ ಆಪುಂಡು. ಅವು ಅತ್ತಂದೆ ಎಂಕುಲು ಮಲ್ದಿನತ್, ಇದು ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ the team ಮಲ್ದಿನತ್. ಇದು ಪಿರ ಪಿರ ನಮ್ಮ ಪರವೂರುಡು ನಂಚಿನ ಮಾತ ತುಳುವೆರು ಒಟ್ಟಿಗೆ ಸೇರ್ದು ಈ ಸಿನಿಮಾ ತುಂಬಿಕೊಂತೆ. ಸಂಚಾರ ಅಕಲೆಗೆ ದಾಯಕ ಬಂದಾಗ ಇನಿ ಎಂಗ್ಲ ಪಿಕ್ಚರ್ ಬರು, ಎಲ್ಲ ನನ್ನೊಂದು ಪಿಕ್ಚರ್ ಬರು. ಬಟ್ ಅಕುಲು ಎವ್ರಿ ಟೈಮ್ ಅಕುಲು ಒಂದೊಂದು ಪಿಕ್ಚರ್ ಮಲ್ಪರೆ ಆಪುಡ ಇಜ್ಜ ಅಂತ ಕ್ವಶನ್ ಮಾಡ್ಕೊಂಡು, ಅಂಡ ಎಟ್ಟ ಪಿಕ್ಚರ್ ಮಲ್ತುಂಡಾಣ ಅಕುಲು ತಿಗಲೆ ಬೊಟ್ಟುದು ನಮ್ಮ ಸಿನಿಮಾ ಬಂದು ಬೇತೆ ಬೇತೆ ಕಂಟ್ರಿ ಅಕುಲು ಪನ್ನೊಂದಿಲ್ಲ. ಸಂಚಾರ ಎಂಕ್ಲೆಗ್ ಪ್ರೀಮಿಯರ್ ಶೋ ಭಾರಿ ಎಡ್ಡೆ ರೆಸ್ಪಾನ್ಸ್ ಸಿಗುದು. ಸಾಧಾರಣ ಚಿತ್ರ ಬಿಡುಗಡೆ ಆಪಿನ ತುಂಬೆ 5000 ತುಳುವೆರ್ ಆಲ್ ಓವರ್ the world ಈ ಸಿನಿಮಾ ತೂತೇರು. ಸಂಚಾರ ಭಾರಿ ಖುಷಿ ಆಗ್ತದೆ. ಅವತ್ತಂದ್ರೆ ಕುಳ್ಳಡ ಖಾಲಿ 900 ಜನ ತೂತೇರು ಮುರಣಿ ಪ್ರೀಮಿಯರ್ಗ್. ಆಂಡ ಆಂಡ ಯುಎಇ, ಶಾರ್ಜಾ, ಅಬುದಾಬಿ, ದುಬೈ 1300 ತುಳುವೆರ್ ಒಟ್ಟಿಗೆ ಕುಲ್ಲೊಂದು ಸಿನಿಮಾ ತೂತೇರು. ಸೊ ಭಾರಿ ಖುಷಿ ಆಪುಂಡು. ಅವತ್ತಂದ್ರೆ ಸಿನಿಮಾ ನಮ್ಮಲ್ಲಿ ಪುಗರ್ದೇರು. ಸಂಚಾರ ಇನಿತ ನಮ್ಮ ತುಳು ಚಿತ್ರರಂಗದಲ್ಲಿ ಮಾತರಿನಲ್ಲೇ ಇದ್ದ, ಅಂಚಿನ ನಮ್ಮ ತುಳು ಭಾಷೆ ರೂಪನಂಚಿನ ನಮ್ಮ ಮಾತ ಲೀಡರ್ಸ್ ನಕ್ಲೆನ್ಲೇ ಇದ್ದ, ದಿಗ್ಗಜರ ನಕಲು ಉಲ್ಲೇರು. ಸಂಚಾರ ಎಂಗಲ ಒಂದು ಎಲ್ಲಿಯ ರಿಕ್ವೆಸ್ಟ್ ದಾದ ಅನ್ಪನಾಗ, ತುಳು ಭಾಷೆಗೆ ಅಂಚನೆ ತುಳು ಸಿನಿಮಾಗ್ ಪಿದೈ ಊರು ಪೋಯರೆ ಬೋಡಿತಿನಂಚಿನ ಮಾತ ಸೌಲಭ್ಯ ಅವೇ ದೇರ್ ಮಲ್ತು ಕೊರಡು. ಖಾಲಿ ಎಂಕೆಲ್ಲ ಸಿನಿಮಾಗ್ ನಟ್ಟು ನನ್ನ ದುಂಬುಡು ಬರ್ಪಿನ ಸಿನಿಮಾ ಇತ್ತ 11 ಕಂಟ್ರಿ ಅಕುಲ್ಲ ಇರುವ ಕಂಟ್ರಿ ಮಲ್ಪೊಡು, 15 ಕಂಟ್ರಿ ಮಲ್ಪೊಡು ಪನ್ಪುನ ಎಂಕಲ ಒಂಜಿ ಆಸೆ. ನಮ್ಮ ತುಳು ಚಿತ್ರರಂಗ ನಿಕುಲು ಬುಳೆಪಾವಡು, ನಮ್ಮ ತುಳು ಭಾಷೆಯನ್ನು ಬುಳೆಪಾವಡು ಬಂದು, ತುಳು ಚಿತ್ರರಂಗದ ಪರವಾದ, ತುಳು ಭಾಷೆದ ಒಂದು ಎಲ್ಲಿ ಅಭಿಮಾನಿ ಆದ, ನಮ್ಮ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ಸಿನಿಮಾದ ಪರವಾದ ನಿಗಂಡ ಎಂಕುಲು ವಿನಂತಿ ಮಲ್ತೊಂದು, ಎಂಕುಲು ಪ್ರಾಸ್ತಾವಿಕ ನಮ್ಮ ಪಾತ್ರ ಮುಗಿತೊಂದಿಲ್ಲ, ಅಂಚನೆ ತುಂಬಿಕೊಳ್ಳೋದಿಲ್ಲ. ಅಂಚನೆ ಇತ್ತ ಎಲ್ಲಿಯ ವಿಷಯ ದಾದ ಪನ್ನಗ, ನಮ್ಮ ಈ ಒಂದು ಯೋಜನೆ ನಮ್ಮ ಪನ್ನಗ ಕತ್ತಲ್ ಸರ್ ಎಂಕ್ಲೆನ ನಮ್ಮ ಕಾವಂದರ್ ನಡೆಯಲ್ಲ ತಂದ್ಕೊನೇರು, ಅವ್ನ ಎಂಕ್ಲೆಗೆ ಸಪೋರ್ಟ್ ತಿಕ್ಕಡು, ತುಳು ಸಾಹಿತ್ಯ ಅಕಾಡೆಮಿದ ಸಪೋರ್ಟ್ ತಿಕ್ಕಡು, ತುಳುನಾಡದ ಯುವಕರನ್ನ ಸಪೋರ್ಟ್ ತಿಕ್ಕಡು, ಐತಕ್ಕಿಂತ ಲೀಡರ್ಸ್ ನಕ್ಲ ಸಪೋರ್ಟ್ ತಿಕ್ಕಡು. ಅಂಚಾದ ಒರಿ ಒರಿ ಒಂದೊಂದು ಶೋನ ಸ್ಪಾನ್ಸರ್ ಮಲ್ತೊಂದುಲ್ಲೆರ್ ಎಂಕ್ಲೆಗ್. ದಾಯಗನ್ ಪನ್ನಗ, ನೀವು ಸಿನಿಮಾ ಅಕುಲ್ ತೂದು ಅಕುಲ್ ತೂದು. ಸಂಚನೆ ರಾಜೇಶ್ ನಾಯ್ಕರ್ ಅಕಲ ಕಾರ್ಯಕರ್ತರಿಗೆ ಸೋಮವಾರ ಫ್ರೀ ಶೋ ಮಲ್ತೊಂದುಲ್ಲೆರ್ ಮೂಲು ಅರ್ನ ಲೆಕ್ಕಡ್. ಅಂಚನೆ ಸತೀಶ್ ಕುಂಬಾಲ ಸರ್ ಆರ್ಲ ಪ್ರೀಮಿಯರ್ ಬಂದು ತೂಯರ್, ಅರೆಗ್ಲ ಬಾರಿ ಖುಷಿಯಾನ. ಬಾಲಕೃಷ್ಣ ಮಂದಿರದ ಸದಸ್ಯರಿಗೆ ಐತಾರದಲ್ಲಿ ಶೋ ಮಲ್ತೊಂದುಲ್ಲೆರ್ ಅರ್ನ ಲೆಕ್ಕಡ್. ಅಂಚನೆ ಸತೀಶ್ ಕುಂಬಾಲ ಸರ್ ಮಹಿಳಾ ಸದಸ್ಯರಿಗೆ ಅರ್ನ ಲೆಕ್ಕಡ್ ಬಂದುಲ್ಲೆರ್ ತೂಲೆ ಸಿನಿಮಾ ಅಂತ ಬಂದು. ಅಂಚನೆ ಶ್ರೀ ಪ್ರವೀಣ್ ಕುಂಬಾಲ, ಶ್ರೀ ಸಾಯಿ ಪರಿವಾರ ಟ್ರಸ್ಟ್ the ಸದಸ್ಯರ ನಕ್ಲೆಗ್ ಇನಿ ಬತ್ತದಕುಲು ಶೋ, ಫ್ರೀ ಶೋ ಅಕಲೊಟ್ಟಿಗೆ ಆವೊಂದುಂಡು. ಅಂಚನೆ ಬಿರುವೇರ್ ಕುಡ್ಲದಕುಲ್ಲ ಸೋಮವಾರ ರಟ್ಟು ಶೋ ನಮಗೋಸ್ಕರ ಅಕಲ ಲೆಕ್ಕಡ್ ಪೋಲೆ ಜನ ತೂಲು ಏನ್ ಬಂದ್ ಬರೋದಿಲ್ಲ. ಸೊ ಇನ್ನೊಂದು ಮಲ್ಲ ಇಂಗ್ಲಿಗೆ ಸಪೋರ್ಟ್ ಸಿಗುತ್ತೆ. ಐಗೋಸ್ಕರ ಇಂಗ್ಲು ಸೊನ್ನೆ ಸತ್ತ ಒಂದಿಲ್ಲ. Thank you so much ನಕ್ಲೆಗ್ ಬಂದದ್ದು. ನಮ್ಮ ಕಾರ್ಯಕ್ರಮ ತುಂಬಿಕೊಳ್ಳೋದಿಲ್ಲ. ಪಟ ಪಟ. ಪಟ ಅಂದ್ ಪನಿ ಬರ್ಸ ಬುರ್ಲೆಕ ಸ್ವಾತಿದ ಮುತ್ತದ ಪನಿ ಬರ್ಸ ಬುರ್ಲೆಕ ವಿನಿತ್ ವಿಚಾರಣೆ ಪಂಡ ಕೇಂದ್ರ ಈತ ಪಾತಿರುದು ನಾಂಡ ನೆತ್ತ ಬೆರಡು ಸುಮಾರು ವರ್ಷ ಸುಮಾರು ತಿಂಗಳು ವಿಚಾರ ಬಂಗ ಬೈದೇರಿ ಅಂಚ ದಾರನ ಬೆಗರದ ಪನಿದಾದ ಉಂಡು ಐಕೊಂದು ಯಶಸ್ಸದ ಉತ್ತರಣ ಇನಿತ ದಿನ ಅನಗ ತುಳು ಚಿತ್ರ ಪ್ರೇಮಲ್ಲಿ ಮಾತೆಲ್ಲ ಕೊರ್ಪೇರು ಪನ್ಪುನ ಚಿತ್ತನ ವಿಶ್ವಾಸನ ದುಂಬುದಿ ಬಂದು ನನ್ನ ದುಂಬುಗು ತುಡಾರನ ಅರ್ಲವನ್ನ ಎತ್ತ ಬೊಟ್ಟಿಗೆ ಒಂಜಿ ಪಲ್ಲ ಗಂಟೆದ ಕಾರ್ಯಕ್ರಮ ತುಡಾರದ ಬಲ್ಪು ದೈಸಿರನ ದಿಂಚವನ ಚಿತ್ತನ ಬರ್ತನ ಮಾದರಣೀಯ ಶಾಸಕರಾದ ಪುನಚಿತ್ತನ ಶ್ರೀಯುತ ವೇದವ್ಯಾಸ ಕಾಮತ್ ಅಂಚನೆ ಯುಟಿ ಖಾದರ್ ಅಂಚನೆ ವೆದಿಕಡ ಪುನಚಿತ್ತನ ಮಾತ ಗಣ್ಯರ ಜೊತೆ ಒಂದು ವಿಧಾನ ಪರಿಷತ್ ಸದಸ್ಯರಾದ ಪುನಃ ಶ್ರೀಯುತ ಪ್ರತಾಪ್ ಸಿಂಹ ನಾಯಕ್ ಅಂಚನೆ ತುಡಾರನ ಅರ್ಲಾದ ಈ ಪಲ್ಲ ಗಂಟದ ಅಂಚನೆ ಮಾಜಿ ಶಾಸಕಿಯಾದ ಪುನಃ ಚಿತ್ತನ ಶ್ರೀಮತಿ ಶಕುಂತಲಾ ಶೆಟ್ಟಿ ಅಂಚನೆ ವೇದಿಕೆಯ ಮಾತ ಗಣ್ಯರ ಕೈತಾಂಗನ ಬರುದು ತುಡಾರ ಅರ್ಲಾದ ರಾಜ್ sounds and light ಚಿತ್ರಗಳು ಯಶಸ್ಸದ ತುಡಾರಾದ ಬಲಿಪಂಡ ಚಿತ್ರನ ಆಶಯನ ದುಂಬುದು ಹೊಂದಿಲ್ಲ. ಗೌರವಿಸ ಹೃತ್ಪೂರ್ವಕವಾದ ಅಭಿನಂದನೆ ಧನ್ಯವಾದ ಕೊಡುವುದು. ಆನಂದ್ ಕುಂಪಲಿನ ವಿಶೇಷವಾದ ಮಾರ್ಗದರ್ಶನ, ಅದೇ ರೀತಿಯ ರಾಹುಲ್ ನವೀನ್ ಬೊಕ್ಕ ವಿನೀತ್ ಕುಮಾರ್ನ ನಾಯಕ ನಟ ಅವತ್ತಂದೇ ವಿಶೇಷವಾದ ನವೀನ್ ಡಿ ಪಡಿಲುಪ್ಪು, ಆನಂದ್ ಅರವಿಂದ್ ಬೋಳಾರುಪ್ಪು, ಭೋಜರಾಜ್ ವಾಮಂಜರುಪ್ಪು ಅಂಚ ನಾನಾ ರೀತಿಯ ತುಳು ಚಿತ್ರದ ನಾಯಕರ ನಟನ ಪೂರ ಸಹಕಾರದ ಭಾರಿ ಒಂದು ಎಡ್ಡೆ ರೀತಿಯ ತುಳು ಸಿನಿಮಾ ಈ ಕರಾವಳಿದ ಭಾಗದ ಕಲೆಗೆ ಬೊಕ್ಕ ಪೂರ ತುಳುವರೆಗಳ ಕೊಡುಗೆ ಆದ ಬೇಕಿಲ್ಲ. ನಿಜಕ್ಕಾದ ಬನ್ನಡ ನಂಗೆ ಪೂರೈನಗಳ ಬಾರಿ ಒಂಜಿ ಉಚಿತ ಈ ಒಂದು ಸಮಯ ಈ ಒಂದು ಸಮಯಡ್ ಅಕಲು ಪಂಡಿಲಕ್ಕಾನೆ ನಮ್ಮ ಕರಾವಳಿದ ಭಾಗದ ತುಳುವರೆಗೆ ಭಾರಿ ಅಂತ ಒಂದಿನ ಅವಕಾಶ ನನ್ನ ತಿಕ್ಕೋಡು ಪನ್ಪುಣಂಚಿನ ಪೂರ್ಣ ಪ್ರಮಾಣದ ಈ ಒಂದು ಸಂದರ್ಭದಲ್ಲಿ ಯಾನ್ಲ ಒಂದು ಶಾಸಕ ಆದ ಅಕಲ ಒಟ್ಟಿಗೆ ಉಲ್ಲ ನನಾತ ನಮ್ಮ ಒಟ್ಟಿಗೆ ಸೇರಿದು ತುಳು ಭಾಷೆಯನ್ನು ಹೊರಿಪವನಂಚಿನ ತುಳು ಭಾಷೆಗೆ ನನಾತ ಪ್ರೋತ್ಸಾಹ ಕೊರಪನಂಚಿನ ತುಳು ಸಿನಿಮಾಗ ನನಾತ ಶಕ್ತಿ ತುಂಬುನಂಚಿನ ಬೇಲೆನ ಎಂಕುಲು ಮಲ್ಪುಗ ಅಂದಿ ಈ ಸಂದರ್ಭ ಪನೊಂದು ಈ ಒಂಜಿ ರಾಜ್ sounds and lights neck ವಿಶೇಷವಾಯಿನ ಸಹಕಾರ ನಮ್ಮ ಕೊಡೋಡು ಐಕಾದ ಪೂರೇರನ ಸಹಕಾರ ಇತ್ತಿರಕನೆ ಯಾನ್ಲ ಎನ್ನ ಕುಡಲ ಪೂರ ಎನ್ನ ಆತ್ಮೀಯ ಬಂಧುಲೆಲ್ಲ ಒಂಜ ರಡ್ಡ ಶೋ ಏತಕ್ಕಲು ಪನ್ಪೆರೆ ಗೊತ್ತುಜಿ ಆತ ಶೋನಕ್ಕನ ಮುಖಾಂತರ ಯಾನ ಒಂಜಿ ಎನ್ನ ಕೊಡುಗೆಯಾದ ಕೊರವೆ ಯಾನ ತಯಾರುಲ್ಲ ಅಂದ ಈ ಸಂದರ್ಭ ಪನೊಂದು ಎಂಕಲ ಈ ಪೂರೇರ ಈ ಸಂದರ್ಭ ಸೇರಿದಂಚಿನ ಪೂರ ಹಿರಿಯರಿಗೆ ಬೊಕ್ಕ ಪೂರ ಆತ್ಮೀಯ ಮಿತ್ರರಿಗೆಲ್ಲ ಯಾನ ವಂದನೆ ಮಲ್ತೊಂದು ಈ ಸಿನಿಮಾ ಭಾರಿ ಎಡ್ಡೆದ ಕೊಡುಗೆ ಕೊರಡು ಯಶಸ್ಸಾವಡ್ ನನಾತ್ ತುಳು ಸಿನಿಮಾ ಮುಕುಲ ಮುಖಾಂತರ ಈ ಕರಾವಳಿದ ಭಾಗ ಇಡೀ ದೇಶದ ಪುಣತಿನ ವಿದೇಶದ ಪುಣತಿನ ತುಳುವರಿಗೆ ಕೊಡುಗೆಯಾದ ಅದು ಕೊರಡು ಅಂದು ಪನೊಂದು ವಿಶೇಷವಾದ ಪ್ರಾರ್ಥನೆ ಮತ್ತೊಂದು ಸಕಲ ದೇವದೇವರನ್ನ ಆಶೀರ್ವಾದ ಆಗ್ಲಿ ಗುಪ್ಪಾಡು ಅಂದು ಪನೊಂದು ನನ್ನ ಈ ಕಾರ್ಯಕ್ರಮ ಭಾರಿ ಯಶಸ್ಸುಡಾವಡೆ ಎಡ್ಡಾವಡೆ ಅಂದು ವಿಶೇಷವಾದ ಪ್ರಾರ್ಥನೆ ಮತ್ತೊಂದು ಪೂರ ಸೇರಿದಂಚಿನ ಗೌರವಾನ್ವಿತ ಮಿತ್ರರಿಗೆ ಧನ್ಯವಾದ ಸೊಲ್ಮೆಲು ಕೊರೊಂದೆಲ್ಲ ಪತ್ರ ವೇದಣ್ಣ ಸಂಪೂರ್ಣವಾದ ಚಿತ್ರನ ಸಹಕಾರನ ಈ ಚಿತ್ರದ ಪಿರೋಡು ಯಾನುಲ್ಲೇ ಬಂದಿನ ಚಿತ್ರನ ಪಾತ್ರದೊಟ್ಟಿಗೆ ಕೊಡ್ತೇವೆ. ಅಂಚಾದ ನಮ್ಮ ಜನಾನುರಾಗಿ ಶಾಸಕರು ಜೋರಾದ ಕೈ ತಟ್ಟಿದ ಗೌರವ ಮಾತೆಲ್ಲ ಕೊರಡು ಬಂದ ವಿನಂತಿ ಮತ್ತೊಂದಲ್ಲ ಸೊಲ್ಮೆಲು. ಅಂಚನೆ ನಮ್ಮೊಟ್ಟಿಗೆ ಚಿತ್ರನಟಿ ಶೈಲಶ್ರೀ ಮುಲ್ಕಿ ಜೊತೆ ಒಂದು ವೇದಿಕೆ ಬರಡು ಬಂದ ವಿನಂತಿ ಮತ್ತೊಂದಲ್ಲ. ಅಂಚನೆ ಡಿಜೆ ಅಪೇಕ್ಷಾ ನಮ್ಮೊಟ್ಟಿಗೆ ವೇದಿಕೆ ಬರಡು ಅನ್ನೋದು ವೇದಿಕೆ ನಮ್ಮೊಟ್ಟಿಗೆ ಪುನರ್ ಮಂಗಳೂರು ವಿಧಾನಸಭಾ ಕ್ಷೇತ್ರದ ಶಾಸಕರಾದ ಪ್ರಾಂಶುತನ ಆಧರಣೀಯ ಯುಟಿ ಖಾದರ್ ವಿಶೇಷವಾದ ನಮ್ಮ ಚಿತ್ರರಂಗದ ಮಾತ ಕಾರ್ಯಕ್ರಮ ಹೆಚ್ಚಾದ ಬಾಧ್ಯತೆ ಈ ಗಳಿಗೆಡೆ ನಮಕ್ ಮಲ್ಲರಟ್ಟದ ಸಹಕಾರದ ನಿರೀಕ್ಷೆ ಸದಸ್ಯರು ಮಾತೆಲ್ಲ ಅರದಾದ ಶುಭ ಹಾರೈಕೆ ಮಾತು ಒಂದು ಕೇಂದ್ರ. ನಮಸ್ಕಾರ. ಬಹುಶಃ ಮಾಧ್ಯಮದ ಕನ್ನಡ ಪಾತ್ರವೇ ಬಹುಶಃ ಇವತ್ತಿನ ವೇದಿಕೆಯಲ್ಲಿರುವಂಥ ಎಲ್ಲ ನಮ್ಮ ಶಾಸಕರುಗಳೇ, ಹಿರಿಯ ಕಿರಿಯ ನಾಯಕರೇ, ಸಾಮಾಜಿಕ, ಧಾರ್ಮಿಕ, ಶೈಕ್ಷಣಿಕ ಇನ್ನಿತ ಮುಖಂಡರುಗಳೇ, ಈ ಒಂದು ಚಿತ್ರಕಲಾ ತಂಡದ ಎಲ್ಲ ನಮ್ಮ ಅಭಿಮಾನಿ ಮತ್ತು ಅದರ ಸಂಘಟಕರೇ, ಆ ಎಲ್ಲರ ಪ್ರೀತಿಗೆ ಪಾತ್ರರಾಗಿ ಅತ್ಯಂತ ಯಶಸ್ವಿಯ ಒಂದು ಹೆಜ್ಜೆನಿಟ್ಟಂಥ ಸನ್ಮಿತ್ರ ಅಂತ ಆನಂದ್ ಕುಂಪಲರವರೇ, ಅದೇ ರೀತಿ ಡೈರೆಕ್ಟರ್ ಆಗಿದ್ದ ರಾಹುಲ್ ಅವರೇ, ನಮ್ಮ ಹೀರೋ ಮತ್ತು ಅದರ ವಿನೀತ್ ಅವರೇ, ಎಲ್ಲ ಅವರ ಸಹಪಾಠಿಗಳು, ಅತ್ಯಂತ ಸಂತೋಷವಾಗ್ತಿದೆ ಈ ಒಂದು ಕಾರ್ಯಕ್ರಮ ಭಾಗವಹಿಸ್ತೀವಿ. ಒಂದು ಯಾಕೆ ಅಂತ ಹೇಳಿದರೆ, ಭವಿಷ್ಯದ ಪಕ್ಕ ಮಂಗಳೂರು ಮತ್ತು ಭವಿಷ್ಯದ ಭಾರತ ನಿರ್ಮಾಣ ಮಾಡಬೇಕಾದ್ರೆ ಯುವಕರು ಅತ್ಯಂತ ಸಪ್ರಜೆಯಿಂದ ಯುವಕರು ಆಲೋಚನೆ ಮಾಡ್ಕೊಂಡು ಹೆಜ್ಜೆಯನ್ನು ಮುಂದಿಟ್ಟಾಗ ಅದು ಅತ್ಯಂತ ದೊಡ್ಡ ಕೊಡುಗೆ ಆಗ್ತದೆ. ವಿನೀತ್ ಅಂತ ಯುವಕರು ಇಡೀ ಒಂದು ತಂಡ, ಬಹುಶಃ ಆನಂದಂತಹ ಒಂದು ಮಾಧ್ಯಮ ವರ್ಗದ ಒಂದು ಸಹಕಾರ ಒಂದು ಮಾರ್ಗದರ್ಶನ, ಇವರೆಲ್ಲರೂ ಸೇರಿ ಇವರು ಈ ರೀತಿಯ ಕಾರ್ಯಕ್ರಮ ಈ ಒಂದು ಸಣ್ಣ ವಯಸ್ಸಲ್ಲಿ ಮಾಡಿದರೆ ಬಹುಶಃ ಮುಂದಿನ 15-20 ವರ್ಷದಲ್ಲಿ ಅತ್ಯಂತ ದೊಡ್ಡ ಮಟ್ಟದ ಶಕ್ತಿಯನ್ನು ತುಳುಕು ಬಂದೇ ಬರ್ತದೆ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸುತ್ತೇನೆ. ಅದಕ್ಕಾಗಿ ಎಲ್ಲರಿಗೂ ನಾನು ಶುಭಾಶಯ ನಾನು ಸಲ್ಲಿಸ್ತೇನೆ. ಎರಡನೇದು ಯಾವುದಂತ ಹೇಳಿದರೆ ನಮ್ಮೆಲ್ಲ ಹಿರಿಯರು, ಯಾಕಂತ ಹೇಳಿದರೆ ಒಂದು ಕಾಲ ಇತ್ತು ನಾವು ಸಣ್ಣದಿರುವಾಗ ತುಳು ನನ್ನ ಮರೆತು ಹೋಗ್ಬಿಟ್ಟ, ತುಳು ಇಂಗ್ಲೀಷ್ ನೆಟ್ ಗೊತ್ತಿದೆ, ಭಾರತ ಬರ್ಪಜಿ ಅದು ಅರ್ಥ ಜ್ಞಾಪನ ಪರಿಸ್ಥಿತಿ ಇತ್ತಂದರೆ ಕೆಲವು ಬಾಂಬೆ ದಾಖಲು ಫಾರಿನ್ ಇತ್ತು, ತುಳು ಭಾರತ ಹೊಸ ಟೈಪ್ ಒಂದು ತುಳು ಆ ಒಂದು ಭಾಷೆದ ಕೂಡ ಒಂದು ಹೆಣ್ಣಿನ ಕಾಲ ಇತ್ತು. ಆದರೆ ಇನಿ ತುಳು ಭಾಷೆ ಮಾತ್ರ ಭಾರತ ದಕ್ಷಿಣ ಕನ್ನಡ ಜಿಲ್ಲೆದಾಗಲೂ ಮಾತಾಡ್ತು, ಕರ್ನಾಟಕ ರಾಜ್ಯದಾಗಲೂ ಮಾತಾಡ್ತು, ಫಾರಿನ್ ಇಲ್ಲಿ ತುಳು ಭಾಷೆಯನ್ನು ಚಿರಪರಿಚಿತವಾದ ಪೂರ ಜೋಕುಲ ತುಳು ಅರ್ಥ ಮಲ್ಪಡ ಅವು ತುಳು ಕಲಾರಂಗ ಬೊಕ್ಕ ಚಿತ್ರರಂಗ ಐಕ ಪ್ರಮುಖವಾದ ಕಾರಣ అని ಪಡೋದಿಲ್ಲ. ದಾಯಕ ಪಂಡ ಇಂಕ್ಲು ಎಲ್ಲಿ ಎಪ್ಪನಾಗ ಈ ನಾಟಕ ಪೂರ ಕಮ್ಮಿ ಅಪ್ಪಗ ಸ್ಟಾರ್ಟ್ ಏನಾಗ್ತೆ ಇನಿ ಬಹುಶಃ ಎಂಕುಲು ದೇವದಾಸ್ ಕಾಪಿಕಾಡ್ ಇಪ್ಪಾಡು, ವಿಜಯ್ ಕುಮಾರ್ ಕೊಡಿಯಾಲ್ ಬೈ ಇಪ್ಪಾಡು, ನವೀನ್ ಡಿ ಪಡೀಲ್ ಇಪ್ಪಾಡು, ಅರವಿಂದ್ ಬೋಲಾರ್ ಇಪ್ಪಾಡು ಅಂತೇಳಿ ಮಸ್ತ್ ನಮ್ಮ ತುಳು ನಾಟಕಕಾರ ಏನು ಆ ಟೈಮ್ ಅಲ್ಲಿ ಕಷ್ಟ ಸ್ಟಾರ್ಟ್ ಮಾಡ್ತಾರ, ಐದು ಪಿಕ್ಚರ್ ಶುರು ಮಾಡ್ತಾರ, ಅಕ್ಲ ವಿಶೇಷ ಇನ್ನೊಂದು ಅಕ್ಲ ಮಾರ್ಗದರ್ಶನ ನಿಕ್ಕಲು ಪೂರ ತುಂಬ ಅವಕಾಶ ಇದೆ. ಆ ಓಡ್ ನಿಕ್ಕಲು ಪಂಡ ವಿಚಾರ ನನಗೆ ಭಾಷೆ ಪಂಡ ಬರೀ ತುಳು ಪಾತ್ರ ಭಾಷೆ ಮಾತ್ರ ನಮ್ಮ ಒದೇ ಒದೇ ಪಾತ್ರ ವಿಚಾರ ಮಾತಾಡ್ತಾರೆ. ಒಂದು ಭಾಷೆ ಪಂಡ ಈ ಒಂದು ಒಂದು ಪ್ರದೇಶದ ಆ ಒಂದು ಜನಕ್ಲೆನ ವೇಷ, ಒಂದು ಡ್ರೆಸ್ ಒಂದು ಸಿಸ್ಟಮ್, ಊಟ ಒಂದು ಮನಸ್ಸು ಮಾಡ್ಕೊಂಡ ಸಂಸ್ಕೃತಿ ಆಚಾರ ವಿಚಾರ ಪೂರ ಈ ಒಂದು ಭಾಷೆ ಅವಕಾಶ ಆಗುತ್ತೆ. ಈ ಭಾಷೆಯವರಿಂದ ಮಾತ್ರ ಈ ಪ್ರದೇಶ ಸಂಸ್ಕೃತಿ ಆಚಾರ ವಿಚಾರ ಸಂಪ್ರದಾಯ ಪೂರ ಉಳಿಪಾಯ ಮಾಡ್ತೇನೆ ಸಾಧ್ಯ. ಈ ತುಳು ಭಾಷೆಗೆ ಪೂರ ತುಳು ಒಂದು ಸಹಕಾರ ಕೊಡ್ಪುನ ಮಲ್ಲ ಮಟ್ಟದ ಜವಾಬ್ದಾರಿ, ಆ ಒಂದು ಜವಾಬ್ದಾರಿ ಎಲ್ಲದಾರು ಸಾಕಬೇಕು ಖಂಡಿತ ಅವೆಲ್ಲ ಸಹಕಾರ ಕೊರಪಾಡು. ಕರಾವಳಿ ಪ್ರದೇಶದ ಪೂರ ಜಾತಿ ಪೂರ ವರ್ಗದ ಪೂರ ಒಂಜಿ ಒಗ್ಗಟ್ಟಿನ ಪತ್ರ ಭಾಷೆ ಅವು ತುಳು ಭಾಷೆ ಬಂದ ಎಂಗು ಭಾಷೆ ಪೂರ ಕರಾವಳಿ ಮಟ್ಟದ ಒಂದು ಆತ್ಮದ ಬಂದ ಅವಕಾಶ ಒಲಿಪವನ ಕೆಲಸ ಎಂಕಲ ಪೂರ ಜವಾಬ್ದಾರಿ. ಅಂಚಾದ ರಾಜ್ಯ ನಮ್ಮ ಈ sound and lights ಬಹುಶಃ ಆನಂದ್ ಎಂಥದ್ದು ಪ್ರವೀಣ್ ಕುಂಬಲ್ ಕುಂಬಲ್ ಒಂಜಿ ಕಾರ್ಯಕ್ರಮ ಆಯುರ್ವೇದ ಸಂಬಂಧ ಮಾರ್ಕೆಟಿಂಗ್ ಶೋಕದ ಪ್ರೋಗ್ರಾಮ್ ಅಂತ ಬಾರಿ ಹುಷಾರದ ಒಂಜಿ ಆನಂದ ಬಾರಿ ಸೌಮ್ಯ ಸಭವಾದ ಪೂರ ಒಟ್ಟಿಗೆ ಬಂದ ಪೂರ ಜವನ ಅತ್ಯುತ್ತಮವಾಗಿ ದೊಡ್ಡ ಒಂದು ಸಮಾಜದ ದೊಡ್ಡ ದೊಡ್ಡ ಶಕ್ತಿ ಒಂದು ಆಸ್ತಿ ಒಂದು ವಿಚಾರ. ಐದು ಏನು ಆ್ಯಕ್ಟಿಂಗ್ ಮಾಡಿದ ಪೂರ ಶುಭಾಶಯನ್ನು ಬರೆದು ದುಂಬದಿರೋದಕ್ಕೆ ಭಾರಿ ಮಲ್ಲ ಇತ್ತ ನಮ್ಮ ಆ ಒಂದು ಆಕ್ಟರ್ ಆಪಂಚಿನ ಅವಕಾಶ ಆವರಣದಲ್ಲೂ ಕೂಡ ಪಡೆದಿಲ್ಲ. ಐದೊಟ್ಟಿಗೆ ಬಹುಶಃ ನಿನ್ನ ಪೂರ ಆ ಒಂದು ನಿನ್ನ ಉದ್ದೇಶದಾದ ಬಂಡ ಈ ಕತೆ ಬರೆಪನಾಗಲ್ಲ, ಈ ಪ್ರೊಡ್ಯೂಸರ್ನಲ್ಲ, ಡೈರೆಕ್ಟರ್ನಲ್ಲ, ಆ್ಯಕ್ಟರ್ನಾಗಲ್ಲ, ಆ್ಯಕ್ಟರ್ಸ್ನಾಗಲ್ಲ, ಉದ್ದೇಶದಾದ ಬರೋಡು ತೆಲಿಪೋಡು ಪೋವೋಡು ಒಗ್ಗಟ್ಟಿಪ್ಪೋಡು ಖುಷಿ ಇಪ್ಪೋಡು ಇದು ಬಹುಶಃ ನಿನ್ನ ಮುಖ್ಯವಾದ ಉದ್ದೇಶ. ಐಕ್ಯ border theme ready ಮಾಡ್ತಾರೆ ಅವ್ರು ನಮ್ಮ ಉದ್ದೇಶ ಅದಿರ್ಬೋದು. ರಾಜಕೀಯ ಇಪ್ಪಾಡು, ಸಾಮಾಜಿಕ ಜೀವನ ಇಪ್ಪಾಡು, ಧಾರ್ಮಿಕ ಕ್ಷೇತ್ರ ಇಪ್ಪಾಡು, ಯಾಲ ಖುಷಿ ಇಪ್ಪೋಡು, ನನ್ನಲ್ಲ ಖುಷಿ ಇಪ್ಪೋಡು, ಊರಿನ ಖುಷಿ ಖುಷಿ ವಾತಾವರಣ ನಿರ್ಮಾಣ ಮಲ್ಪೋಡು ಅಂಚಿನ ಸಂದೇಶ ಅದಕ್ಕೆ ಈ ಒಂದು ಪಿಕ್ಚರ್ ನಾವು ಖುಷಿ ಬಂದು ನಮ್ಮ ರಾಜ್ಯಕ್ಕೆಲ್ಲ ಒಂದು ಪಿಕ್ಚರ್ ಲೆಕ್ಕನೆ ನಮ್ಮ ರಾಜ್ಯಕ್ಕೆಲ್ಲ ಪಿಕ್ಚರ್ ಅಲ್ಲಿ ಎಂಗ್ಲೇ ಎಂಗ್ಲೇ ಅದು ವ್ಯತ್ಯಾಸ ಬಂದ ನಿಕ್ಲ ಮಧ್ಯಕ್ಕೆ ನಿಕ್ಲೇ ಡ್ಯಾನ್ಸ್ ಮಾಡ್ಬಿಡಿ, ನಮ್ಮ ಏರಿಯಾದ ಮಧ್ಯಕ್ಕೂ ಏರಿಯಾ ಡ್ಯಾನ್ಸ್ ಮಾಡ್ಬೋದು. ವಿಶೇಷ ಏನ ಶುಭಾಶಯ ಇಲ್ಲಿ ಪಣದು ಸತೀಶ್ ಕುಂಬಲ್ ಫೋನ್ ಮಾಡ್ತೇನೆ ಇಂಚಿನ ಕಾರ್ಯಕ್ರಮ ಉಂಡು ಬಂದು ಕಾರ್ಯಕ್ರಮ ಇತ್ತನಲ್ಲ ಬತ್ತು ಸತೀಶ್ ಕುಮಾರ್ ಬರ್ಚಿನ ಹೋಗಿ ಕಾರ್ಯಕ್ರಮ ಆ ಲೆಪ್ಪುಜೆ వ్యక్తిగత ఛాన్స్ ಗೊತ್ತೇ ಪ್ರಸಾರಿ ಬಂದು ಪೂರ ಸುಭಾಷ್ ಕೊಡೊಂದು ಆಕ್ಟರ್ ಪ್ರೊಡ್ಯೂಸರ್ ನಮ್ಮ ಡೈರೆಕ್ಟರ್ ನಾಕಲೆ ಈ ಒಂದು ಕ್ಯಾಮರಾಮನ್ ಬರ್ತಿದ್ನ ಎಲ್ಲಿ ಎಲ್ಲಿಯ ಏನು ಸಹಕಾರ ಮಾಡ್ತಾರೆ ನಿಕ್ಲೆ ಪೂರನ ಅಭಿನವ ಸುಭಾಷ್ ಕೊಡೊಂದು ಮಾಧ್ಯಮ ಪೂರ ಬೈದಿರು ನಿಕ್ಲೆ ನಿಕ್ಲೇಗ್ಲೇನ ಶುಭಾಶಯ ಪಂದು ಎಂಕ್ಲಾಂಡ ಜಾಸ್ತಿ ನಿಕ್ಲೇಗೆ ಮಲ್ಲ ಮಟ್ಟದ ಒಬ್ಬರ ಜವಾಬ್ದಾರಿ ಮುಂದೆ ನಿಕ್ಲೇ ನಿಕ್ಕುಲ ಸಹಕಾರ ಮಲ್ಪೋಡು ಬಂದು ಯಾರು ನಲ್ವರ ನಮ್ಮ ಪ್ರೊಡ್ಯೂಸರ್ ಉಳ್ಳೇರು ಡೈರೆಕ್ಟರ್ ಉಳ್ಳೇರು ಆಕ್ಟರ್ ನಮ್ಮ ಆಕ್ಟರ್ ಉಳ್ಳೇರು ಹೀರೋ ಉಳ್ಳೇರು ನಿಕ್ಲೆ ಪೂರ ಎನ್ನ ಸಹಕಾರದಾದ ಬೋಡ ಮತ್ತು ನಮ್ಮ ಕ್ಷೇತ್ರದ ದಾದ ಬೋಡ ಹೆಂಗೆ ಪೂರ ಒಗ್ಗಟ್ಟು ನಿಕ್ಲೆ ಸಂಪೂರ್ಣ ಸಹಕಾರ ನಮಸ್ಕಾರ. ಪರಿಷತ್ ಸದಸ್ಯರಾದ ಪುನಃ ನಮ್ಮ ಚಿತ್ರನಟ ಪುನಃ ಚಿತ್ರನಾದರಣೀಯ ಮಿತ್ರರು ಅರ್ಜುನ್ ಕಾಪಿಕಾಡ್ ನಮ್ಮೊಟ್ಟಿಗೆ ಜೊತೆ ಒಂದು ಮೇರೆಗೆ ಆತ್ಮೀಯವಾದ ಮಕ್ಕಳಿಗೆ ಅಂಚನೆ ನಮ್ಮ ಹಿರಿಯ ರಂಗಕರ್ಮಿಗಳು ಶ್ರೀಯುತ ತಮ್ಮ ಲಕ್ಷ್ಮಣ ನಮ್ಮೊಟ್ಟಿಗೆ ಆತ್ಮೀಯವಾದ ಚಿತ್ರನ ಸ್ವಾಗತ. ನಾನು ತುಂಬಗೂ ಶ್ರೀಯುತ ಪ್ರತಾಪ್ ಸಿಂಹ ನಾಯಕ ವಿಧಾನ ಪರಿಷತ್ ಸದಸ್ಯರು ಮೋಕ್ಯದ ಮಾತಾ ಈ ಗುರುಪು ಇಡೀ ಇಡೀ ತುಳು ಜನತೆಗೆ ಈ ಸಿನಿಮಾ ಭಾರಿ ರೀತಿದು ಮೋಕ್ಯ ನಮಗೂ ನಂಚಿತ್ತ ಮಾತಾ ದೈವ ದೇವರೆಡ ನಾನು ಪ್ರಾರ್ಥನೆ ಮಾಡ್ತದ್ದು ಸೇರ್ದಿನ ಮಾತೆಲ್ಲ ಪರವಾದ ಆನಂದ ಬರ್ತದ ಇಡೀ ಅವ್ರನ್ನ ತಂಡಕ್ಕೆ ಹೃತ್ಪೂರ್ವಕವಾಗಿ ನಂಚಿತ್ತ ಅಭಿನಂದನೆ ಪಡ್ತೇನೆ. ಪಾದರ್ನ ಪಾದರ್ನಾಗ ಸುರುಕು ಕನ್ನಡ ಅಂತ ಬಂಡಲ್ಲ ಅವು ಪಕ್ಕ ತುಳುಕೆ ಬರ್ತದೆ ನಾಯಕರಿಂದ ಮೂಳು ಅವು ಬರೋಡೆ ಅವು ಬರಂದೆ ಭಾಷೆ ಸಾಧ್ಯನೇ ಇದೆ. ನಮ್ಮನ್ನು ಮಾತಿರ್ನಲ್ಲ ಊಟ ಮಾಡ್ಕೊಳ ಭಾಷೆ ಒಂದು ಕೇಂದ್ರ ನಾನು ಇಲ್ಲಾಗ ಕೊಂಕಣಿ ಭಾಷೆ ಎಲ್ಲ ತುಳುಕ ಕೊಂಕಣಿದ ಒಂಚೂರು ರಾಗ ತೋಜಿಂಡಲ ಮಾತಿರ್ನೋ ವ್ಯಾಪಾರ ತುಳುಕೇ ಪಾತ್ರಗಳನ್ನು ಪಡ್ಕೊಳ್ಳೋಕ್ಕಿಂತ ಅಭಿಮಾನ ಪ್ರೀತಿ ನಮ್ಮ ಮಾತಿರಗಳೆಲ್ಲ ಉಂಟು. ಒಕ್ಕ ಆ ರೀತಿಯೇ ನಮ್ಮ ಒಳ್ಳೆಯದೆಲ್ಲ ಬರ್ತದ. ನಮ್ಮ ದೋಸ್ತಿರು ಪಾತಿರ್ನಾಗ ತುಳುಟು ಪಾತಿರ್ನಾಗ ಪಾತಿರ್ನಂಚಿತ್ತ ಮೋಕೆ ಬೇತೆ ಉಭಯ ಭಾಷೆಯ ಪಾತಿರಂಡಲ್ಲ ಅವ್ರು ಸಿಕ್ಕಿರ ಸಾಧ್ಯ. ನಾನು ಒಂಚೂರು ಕೆ ಎನ್ ಟೈಲರ್ನ ಟೈಮದ ತುಳು ಸಿನಿಮಾ ತುವಿನ ಹೊರ್ತು ಆಗಲ್ಲ ಓದಾಗಲ್ಲ ತುಳುತ್ತ ಕಾಮಿಡಿದ ಇತ್ತು ನಮ್ಮ ಮಾತಿರಲ್ಲ ಒಟ್ಟಿಗೆ ಸೇರಿದ ಹಿಂಗೆ ತೂಕು ನಿಂತು ಐಟೊಂದು ಭಾರಿ ರೀತಿಯಲ್ಲಿ ಆನಂದ ಸಂತೋಷ ತಿಕ್ಕುಡೊಂದು ಪಣೊಂದು ಪ್ರೀಮಿಯರ್ ಮೂವಿನ ಮಾತೆಲ್ಲ ಎಲ್ಲಡ ಫೋನ್ ಅಂತ ಪಂಡಿತ ನಾನು ಕೇಳ ಈ ಸಿನಿಮಾ ತೂವಡೇ ಪನ್ಪುನಂಚಿಂತ ಒಂದು ಭಾವನೆ ವ್ಯಕ್ತ ಮಾಡ್ತೇನೆ. ಆ ರೀತಿದ ಪೂರಾ ರೀತಿ ಇಲ್ಲ ಜನಕುಲ ಮನಸ್ಸು ಗೆಲ್ಲದಂಚಿತ್ತ ಈ ಸಿನಿಮಾ ಖಂಡಿತವಾದ ಹಾಕೊಂಡು ಪನ್ಪುನ ಆತನ ಪಣೊಂದು ಈ ತಂಡ ಭಾರಿ ಎಡ್ಡೆ ರೀತಿದ ಬೇರೆ ಮಾಡ್ತದಂಗೆ ಮಕ್ಕಳಿಗೆ ನನಾತ್ ಚಿತ್ರರಂಗದ ತುಳುತ್ತ ಸೇವೆ ಮಾಡ್ಕೊಳಕ್ಕಿಂತ ಶಕ್ತಿ ಆ ಭಗವಂತ ಕೊರಡು ಪಡೆದ ದೇವರ ಪ್ರಾರ್ಥನೆ ಮಾಡ್ತದೆ. ಎಲ್ಲರ ಪಾತ್ರ ನೋಡ್ತಾವೆ. ಧನ್ಯವಾದ. ಚಿತ್ರರಂಗ ಅವಿನಾಭಾವನ ಸಂಬಂಧ ನಂದು ದೇವತಿನಾರೆ ಅಂಚಾದ ಎರಡು ಪಾತ್ರೆಯಲ್ಲಿ ಪಾತ್ರ ಪಾತ್ರೆಗಳ ನಮಸ್ತೆ. ಭಾರಿ ಪುರ್ದ sound and lights ಇಡೀ ಪತ್ತೊಂಜಿ ರಾಷ್ಟ್ರದ ಸೌಂಡ್ ಮಲ್ತಂದ್ರೆ ಇಡೀ ಜಿಲ್ಲೆ ಪಂಡ ಎಂಕ್ ಸುರು ಕಿಟ್ಟಲ್ನ ನಮ್ಮ ವಿಠಲ್ ಫೋನ್ ಮಲ್ತೇರು ಐದು ಮುಖ ಪುತ್ತೂರ್ದು ಸುರು ಆಂಡ್ ಭಾರಿ ಎಡ್ಡೆ ಉಂಟು ಭಾರಿ ಎಡ್ಡೆ ಉಂಟು ಒಂಜಿ ಗಲಿಗೆ ಪೋಲೆ ಇಂದೆ ಅಂಚ ಇನಿ ಪತ್ತೊಂಜಿ ರಾಷ್ಟ್ರದ ಎಡ್ಡೆ ಉಂಟು ಒಂದು ಪುದರ್ ದೇಶನ 111 ರಾಷ್ಟ್ರ ಪೋಯರೆ ಭಾರಿ ಭಾವನ ಆವರ್ತದೆ. ಸಿನಿಮಾ ತೂನಾಗ ಪೊರ್ಲು ತೋಜುಂಡು ಐತ ಪಿರವುದ ಬಂಗ ಐತ ಪಿರವುದ ಮೆರಡೆ ಅವು ಹೀರೋ ಪಾಡು ಹೀರೋಯಿನ್ ಪಾಡು ಮಾತೆಲ್ಲ ಹೊರಕ್ಕೆ ನೆರಡೆಲ್ಲ ತಿನ್ನೋಡು ಹೊರಕು ಕೊಡಗಿನಾಥ ಬಂಗ ಬರೋಡು ಅಣ್ಣ ಅಚೇರಿಗೆ ಏಪ ಒಂಜಿ ಬಾಲೆ ಪುಟ್ಟಿ ಬೊಕ್ಕ ಬಾಲೆನ ತೂದು ನಮ್ಮ ತೆಲ್ಪುವನ ಅಂಚನೆ ಆ ಸಿನಿಮಾ 4 ಜನ ತೂದ ಅನಗ ತೂದ ಅನಗ ಮಾತೆರ್ಲ ಸಂತೋಷ ಪಡಿಸ್ಲಿಕ್ಕ ಆಪುನಿ ಇನಿ ಆನಂದೇರು ಪಾಡ್ದನ ಕಾಸು ಆನಂದಮಯವಾದ ಹೆಚ್ಚಿಗೆ ಸಿನಿಮಾ ಮಲ್ಪುನಂಚಿನ ಯೋಗ ಆರೆಗ್ ಬರಡು ನೆಟ್ ನಟನೆ ಮಲ್ಪುನಂಚಿನ ಮಾತ ಜವಣೇರಿಗೆಲ್ಲ ಮಾತ ಜನಕ್ಲೆಗೆಲ್ಲ ಹೆಚ್ಚಿನ ಅವಕಾಶಗಳು ಬರಡು ಅವು ತುಳುಟೇ ಹೆಚ್ಚಿಗೆ ಹೆಚ್ಚಿಗೆ ಆದ ಇಡೀ ವಿಶ್ವದ ಕಲೆ ಆಪನಂಚ ನಮ್ಮ ತುಳುತ ಚಿತ್ರ ಗುಳೆ ಒಂದು ಬರಡು ಬೆಳಗೊಂದು ಬರಡು ಪಂಡದ ದೇವರ ನಟೊಂದು ಈ ಚಿತ್ರಕ್ಕೆ ಶುಭ ಆವಡು. ದೇವರನ್ನ ಅನುಗ್ರಹ ಸದಾ ಉಪ್ಪಡದು ಕೇಳೊಂದು ಪುನಃ ಪ್ರಕಾಶ್ ತುಮಿನಾಡು ಶಾರದಾ ಗೌರವ ಅನುರಾಗ್ ನಮ್ಮೊಟ್ಟಿಗೆ ಅರೆಗ್ಲ ಶಾರದಾ ಗೌರವ ವೇದಿಕೆ ಜನ ಮಾತ್ರ ಗಣ್ಯರ ವಿನಂತಿ ಅವು ವಿಧೇಯದ ಅನಾವರಣ ವಿಶೇಷ ಒತ್ತನ್ನು ಕೊಡ್ತೀರಿಗೆ ಅಂಚಾದ್ರೆ ಅವು ಪತ್ತೊಂದು ದೇಶದ ಡೈರೆಕ್ಟರ್ ಆಗಿನ ರಾಹುಲ್ ಅಮೀರ್ ಮಾತ ನಟ ನಟಿನಲ್ಲ ಇನಿ ಮತ್ತೆ ಸಂತೋಷ ಒಂದುಂಡು. ಬಹುಶಃ ಈ ಒಂಜಿ ಸಿನಿಮಾ ತುಳು ಇತಿಹಾಸದೇ ಈ ನಮ್ಮ ತುಳುನಾಡಿನ ಒಂದು ಇತಿಹಾಸ, ಹೊಸ ಇತಿಹಾಸ ಸೃಷ್ಟಿ ಮಲ್ಪುನ ತೋಜೊಂದುಂಡು. ದಯಪಂಡ ಈ ಕೊರೋನಾದ ಟೈಮುಡು ಈ ತುಳು ಚಿತ್ರರಂಗ ವಾರೀತಿದ ಬಂಗೊಡಿತ್ತು ನಂಗೆ ಗೊತ್ತುಂಡು. ಅಂಚಿನ ಟೈಮುಡು ಈ ಒಂಜಿ ಚಿತ್ರ ಮಲ್ಪೊಡು ಒಂಜಿ ನಿರ್ಧಾರ ದೆತ್ತೊನೊಡು ನನ್ನ ಆತ್ಮವಿಶ್ವಾಸ ಎಂಚೆತ್ತಿನ ನನಗೆ ತಿಳಿಯುತ್ತುಂಡು. ಅಪಗ ಮಾತೆರೆಲ್ಲ ಸೇರ ಒಂದು ಇನಿ ಒಂಜಿ ಚಿತ್ರನ ನಿರ್ಮಾಣ ಮಾಡ್ತದೆ. ಇನಿ 11 ರಾಷ್ಟ್ರಡು ನೆತ್ತ ಪ್ರೀಮಿಯರ್ ಶೋ ನಡತದೆ ಪಂಡ ಒಂದು ಖಂಡಿತವಾದ ನೆತ್ತ ರಿವ್ಯೂಸ್ ಏನ್ ಮಾಡಿದ್ವಿ ಮಸ್ತ್ ಜನ ಪಂಡೇರು ಖಂಡಿತವಾದ ವಾ ಮುಚ್ಚುಮರ ಇಜ್ಜಂದೆ ಕುಟುಂಬದ ಸಮೇತರಾದ ಹೋದ ತೂಪುನಂಚಿನ ಒಂಜಿ ಚಿತ್ರ ಒಂದೊಂದು ಖಂಡಿತವಾದ ಅಂದ್ರೆ ನಾನೇ ತುಳುನಾಡ್ದ ನಮ್ಮ ಮಾತ ಬೆಕ್ಕೆ ಪದಾಯನ ಕಂಡ ಅಕ್ಕ ತಂಗಡಿನ ಕಂಡ ಮಾತೆಲ್ಲ ಪಂಪುಂಡಾದ ಬಂಡ ಅವ್ರು ಪಾಡ್ತೇರೆ ಮಾತೆಲ್ಲ ಬಲೆ ಪಿಕ್ಚರ್ ತೊಲೆ ಈ ಪಿಕ್ಚರ್ ಈ ಒಂದು ಚಿತ್ರನ ಯಶಸ್ವಿ ಮಲ್ತಿದ್ರೆ ನೆಟ ಒಬ್ಬರು ನಮ್ಮ ಜವನರ ತುಳುನಾಡ್ದ ಮೊದಲ ಮೋರಡಿ ನಿಂತೆ ವಾರಿಂಟಿದ ಒಂದು ತೆಲಿಕೆ ಉಂಡು ಒಂದು ತುಂಬಾಗಿ ಇಂಚಿನ ಶಾಶ್ವತವಾದ ಮೂಲಕ ನೀವು ಮಾತೆಲ್ಲ ಆಶೀರ್ವಾದ ಮತ್ತೆ ಪಣದ್ದು ಒಂದು ಪಾತ್ರ ಅವಕಾಶ ಪೊಲೀಸರು ಪಾತ್ರ ಉಂಟಾಗುತ್ತದೆ. ತುಳು ಹಬ್ಬೆಗೆ ತುಳು ಭಾಷಾಭಿಮಾನಿಗಳಿಗೆ ಮಾಧ್ಯಮ ಮಿತ್ರರಿಗೆ ಒಟ್ಟಿಗೆ ಚಿತ್ರ ಮಾತ ಗಣ್ಯರಿಗೆ ತರೆತಗ್ಗಾದೆ ಸೊಮ್ಮೆ ಸಂದೈತ ಮಾಡ್ತೊಂದುಂಡೆ ಎನ್ನ ಒಟ್ಟು ಬೆಂಚಿಡುಕುಲ್ಲೊಂದು ಕೊಗೋಗ ಬುದ್ಧಿನಂಚಿತ್ತನ ಮಿತ್ರೆ ಆನಂದ್ ಇನಿ ಬಾರಿ ಆರ್ನ ಇಡೀ ತಂಡ ವಿನೀತಾದಿಪ್ಪು ರಾಹುಲ್ ಆದಿಪ್ಪು ಮೊದಲು ಪೂರ ಒಟ್ಟಾದೆ ಒಂಜಿ ಅದ್ಭುತ ಬಾಯಿ ನಂಚಿತ್ತಿನ ಕಡಲನ್ನು ತುಳಿಪು ನಂಚಿತ್ತನ ಮಲ್ಲ ಕೆಲಸಗಳು ಕೈಪಾಡದೇನೆ. ಇನಿ ತುಳು ಭಾಷೆಗೊಂಜಿ ಬಾರಿ ಪೊರ್ಲ ಕಟ್ಟದ ಚಲನಚಿತ್ರ ಮೂಡುದು ಬರೋದುಂಡು. ಮಸ್ತ್ ಎಡ್ಡೆ ಚಲನಚಿತ್ರದೊಟ್ಟಿಗೆ ಉದುಲ ಒಂಜಿ ಎಡ್ಡೆ ಚಲನಚಿತ್ರ ಮೂಡುದು ಬರೋದುಂಡು. ಮೊಕುಲ್ನ ಪರಿಶ್ರಮ ಅತ್ತಂಡ ಮೊಕುಲ್ನೊಂಜಿ ದೃಷ್ಟಿಕೋನವನ್ನು ನಮ್ಮ ಮೆಚ್ಚೋಡು ದಾಯಿಂದ ಗಿಂಡ ವಾರೀತಿ ತುಳು ಭಾಷೆ ಅತ್ತಂಡ ಚಲನಚಿತ್ರ ರಂಗಡದ ಬೇತೆ ಬೇತೆ ರಂಗೋಡು ನಮ್ಮ ವಾರೀತಿ ಹೊಸ ಅನ್ವೇಷಣೆ ಮಲ್ಪೊಲಿ ಅವೇನು ಈ ತಂಡ ಮಲ್ತು ತೊಟ್ಪದ ತುಳು ಭಾಷಿಗರ್ನ ಉಡಲದೊಳಗಿನ ಚಿತ್ರನ ತುಳು ಭಾಷೆದ ಪ್ರೀತಿನ ಎಂಚ ಬೊಟ್ಟುದು ಲಕ್ಕ ಒಲಿ ಅವೇನೆ ಮೊಗಲು ಮಲ್ತುದೇರು. ವಿಶ್ವದಾದ್ಯಂತ ತನಕುಲು ಪಣಬೇರು ಪಣವುಗು ಬೋಡಾದೆ ಮಲ್ಪುನೇ ಚಲನಚಿತ್ರ ಅಂದ್ ಆಂಡ ತನ್ನ ವೃತ್ತಿದೊಟ್ಟಿಗೆ ಸೇವೆ ಎಂಚ ಕೊರಲಿ ತುಳು ಭಾಷೆಗೆ ವಾರೀತಿದ ಸೇವೆ ಕೊರಲಿ ಪನ್ಪುನವೇನು ನಮ್ಮ ಲತ್ತ ಜವಣೇರದನ್ನು ಮತ್ತು ತಟ್ಪದೇರು ಸಮಸ್ತ ತುಳುವೇರಿನ ಪರವಾದ ಈ ಚಲನಚಿತ್ರ ತಂಡಗೂ ಯಾನು ಎಡ್ಡೆಪ್ಪುನ ಬೈಕುವೆ. ನಮ್ಮೊಟ್ಟಿಗೆ ಅರವಿಂದ ಅಣ್ಣ ಶಾಲು ಪಾಡ್ದಾರೆ ಮೋಕೆಡೆ ಎದುಕೊಂಡು ಬಂದು ಕೇಳಿದ್ರೆ ಒಂಜಿ ಸಂಗತಿ ಯಾನು ಮಾಧ್ಯಮದ ಮುಖೇನ ಒಂದು ತೆರಿಪೋಡ ಉದೊಂತೆ ಕೈಪೆ ಬೊಕ್ಕ ವಾಸ್ತವ ಸತ್ಯ. ಇನಿ ತುಳು ಭಾಷೆ ಒರಿದನಂಡ ಅವು ರಂಗಭೂಮಿ ಕಲಾವಿದರು ಹಿಡಿದು ಚಲನಚಿತ್ರ ತಂಡೋಲ್ ಹಿಡಿದು ತುಳು ಭಾಷೆ ಇನ್ನು ವಿಶ್ವದಾದ್ಯಂತ ಜನಕ್ಕಲ್ಲ ಉಡಲ್ಡ ಅವು ಗಟ್ಟಿ ಒರಿದಿಲ್ಲ ಒಂದು ನೂದೆಟ್ಟು ಸತ್ಯ. ಇಂಥ ಜನಪದ ಕಲಾವಿದರು ಹಿಡಿದು ತುಳು ಭಾಷೆ ಒರಿದಿಲ್ಲ ಆಮೇಲೆ ಜಗತ್ತಿಗೆ ತೊಚ್ಪೈನಾರು ಪರಮ ಪೂಜ್ಯ ಕಾವಂದೆ ವಿಶ್ವ ತುಳು ಸಮ್ಮೇಳನ ಮಲ್ಪನ ಮುಖೇನ ಜಗತ್ತಿಗೆ ಪುನರ ಕೊಟ್ಟದು ಲಕ್ಕ ಆಂಡ ಈ ಸಂದರ್ಭಗಳು ಯುವ ಜನತೆ ಒಟ್ಟಾದೆ ಚಲನಚಿತ್ರದ ಮುಖೇನ ಒಂಜಿ ತುಳು ಭಾಷೆ ಐದೊಟ್ಟಿಗೆ ತುಳು ಭಾಷೆದ ಬೇವುಲ್ಲಾಯಿನಂಚಿತ್ತನ ತುಳು ಲಿಪಿನ ವಿಶ್ವಮಾನ್ಯ ಮಲ್ತನಂಚಿತ್ತನ ಏಕೈಕ ಚಲನಚಿತ್ರ ಇತ್ತಂದಂಡ ಅವು ನಮ್ಮ ರಾಜ್ಯ ಸೌಂಡ್ಸ್ ಅಂಡ್ ಲೈಟ್ಸ್ ಅಂದ್ರೆ ದಾಯ ಪಣತುಳ್ಳಕೆಂಡ ತುಳು ಲಿಪಿ ಅವು ಯುನಿಕೋಡ್ಗೆ ಸೇರಿದಜಿ ಯುನಿಕೋಡ್ದ ಅಂಗಣಗೊಂಡು ತುಳು ಲಿಪಿಗೆ ರಾಜ್ಯ ಬೊಕ್ಕ ರಾಷ್ಟ್ರ ಮಾನಾದಿಗೆ ಪ್ರಸ್ತುತ ಅಕಾಡೆಮಿ ಪ್ರಯತ್ನ ಮತ್ತೆ ಮಲ್ತದಂಡು ಯುನಿಕೋಡ್ಗೆ ಸೇರಂದೆ ಮಾತಿರ್ನ ಅಂಗಿ ಕುಂಟುಲೆಡು ತುಳು ಲಿಪಿ ಬರ್ರೆ ಆತ ಸುಲಭಜ್ಜಿ ಪಾಶ್ಚಾತ್ಯ ಆಪ್ ಅನ್ನು ಬಳಕೆ ಮಾಡ್ತದೆ ಈ ಜವಣರೆ ಈತ ಪೊರ್ಲು ಈ ತುಳು ಲಿಪಿನ ವಿಶ್ವದಾದ್ಯಂತ ಪರಡುವುದಂಡ ಆತ ಮಾತ್ರ ತಂದೆ 1837 ಇಸವಿಡು ಬಾವುಟ ಗುಡ್ಡೆಡೆ ತುಳು ಕೊಡಿನ ರಾಪಾದ 13 ದಿನದ ಸ್ವಾತಂತ್ರ್ಯ ಆಚರಣೆ ಪ್ರಪ್ರಥಮವಾದ ಮಂದಿರ ಕುರಿತ ನಮ್ಮ ತುಳುವರು ತುಳು ಕೊಡಿನ ಏರಾದ ಬಾರಿ ಅದ್ಭುತವಾದ ಈ ಕಾರ್ಯಕ್ರಮವನ್ನು ಉದೀಪನ ಮಲ್ತೆರಡಕ್ಕೆ ಸಾಕ್ಷಿಯಾದ ನಮ್ಮ ಡಾಕ್ಟರೇಟ್ ಪದವಿ ಪಡೆದ ಚಿತ್ರನ ಗೌರವಾನ್ವಿತ ಗೌರವ ಡಾಕ್ಟರೇಟ್ ಪಡೆದ ಚಿತ್ರನ ದೇವದಾಸ್ ಕಾಪಿಕಾಡ್ ದಂಪತಿಲು ನಮ್ಮಟ್ಟಿಗೆ ವಾಲಗಾತ ಅದೆಲ್ಲ ಶಾಲು ಪಾಡದೆ ಎದುಕೊಂಡು ಬಂದೆ ಕೆಂಡನ್ ಮೇಲೆ ಬಂಧುಳೆ ಯಾನು ಈ ಪೊರ್ತುಡು ಒಂಜಿ ಯಾನು ಎಕಡೆ ಪರಡು ಇತ್ತುಂಡು ನಿತೀಶನಂತೆ ಕೊರ್ನಗ ಪೊರ್ತಾಡು ನಮ್ಮ ರಾಜಕಾರಣಿನ ಕ್ಲಿಪ್ಪು ನಗರ ಯಾನು ಪರಡಿತ್ತುಂಡು ದಾಯಿಗೇಂಡ ಇನಿ ನಮ್ಮ ತುಳುನಾಡದ ಸ್ವಾಗತ ದ್ವಾರವು ಒಂದು ಕೇಂದ್ರ ವಿಮಾನ ನಿಲ್ದಾಣ, ತುಳುನಾಡದ ಸ್ವಾಗತ ದ್ವಾರವು ಕೇಂದ್ರ ಬಂದರೆ, ತುಳುನಾಡದ ಸ್ವಾಗತ ದ್ವಾರವು ಒಂದು ಕೇಂದ್ರ ರೈಲ್ವೆ ಸ್ಟೇಷನ್, ನಮ್ಮ ಬಸ್ ಸ್ಟ್ಯಾಂಡ್ ಓಲಾಂಡ್ಲ ನಿಕುಲು ಈತ್ ಮಲ್ಲ ಮಲಮಲ್ಲ ಸಮ್ಮೇಳನ, ಮಲಮಲ್ಲ ಕಾರ್ಯಕ್ರಮ, ಮಲಮಲ್ಲ ಉತ್ಸವ ನಡೆಕೊಂಡು ಓಲಾಂಡ್ಲ ತುಳು ಕೊಳಿತ ರಂಗ ತಿಗಲ್ ತೂತಾರ ತುಯ್ಯಾರ ತಿಗದಂಡ, ಓಲಾಂಡ್ಲ ತುಳು ಲಿಪಿಟ್ ಬರವಣೆಯನ್ನು ತುಯ್ಯಾರ ತಿಗದಂಡ. ಆಂಡ ಉದಯ ನಮ್ಮ ಏಪನೆ ಮಲ್ಪೊಡಿತ್ತಂಡು ಉದಯನ ಮಲ್ಪೊಡು ಪಡಬಲ ಚಿತ್ತನ ಯೋಚನೆ ತನ್ನ ಈ ಚಲನಚಿತ್ರದ ತಂಡಗೊಂಜಿ ಬೈದನ ತಂಡ ದಾಯ ನಂಕ ಬರ್ಪುಜಿ, ದಾಯ ರಾಜಕಾರಣಿ ನಕ್ಲೆಗೆ ಬರ್ಪುಜಿ, ದಾಯೆ ಸಾಹಿತಿ ನಕ್ಲೆಗೆ ಬರ್ಪುಜಿ, ದಾಯ ಕವಿಕಲ್ ನಕ್ಲೆಗೆ ಬರ್ಪುಜಿ. ಯಾರು ಪಡ್ಪನೆ ಉದೊಂಜಿ ನಿಕ್ಕುಲೊಂಜಿ ಬೀಜ ಮಾಪನ ಬಾರ್ದು ಕೊಡ್ತಾರ. ಐತೊಟ್ಟಿಗೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಮಿತ್ರೆ ಇಪ್ಪುನಂಚಿತ್ತಿನ ಒಂಜಿ ಸಭಾಭವನಗ ವಿಶಾಲವಾಯಿನಂಚಿತ್ತನ ಜಾಗುಂಡು. ಅವಳು ಇದ್ದ ಪ್ರಸ್ತುತ ತುಳು ಚಲನಚಿತ್ರಗೂ ಥಿಯೇಟರ್ ತಿಕ್ಕೊಂದಿಂಚಿ ಪಂಡರ ಕಷ್ಟ ಸಾಧ್ಯ ಆಂಡಲ ಒಂಜಿ ವೇಳೆ ನನ ಎನ್ನ ಅವಧಿ ಒಂಜಿ 5 ತಿಂಗಳುಂಡು. ಆ 5 ತುಂಬು ಎಂಕುಲು ಐತ ಬಗ್ಗೆ ಯೋಜನೆ ಪಾಡೋದುಳ್ಳ. ಒಂಜಿ ವೇಳೆ ಅವು ಥಿಯೇಟರ್ಗೆ ಅವಕಾಶ ಕರ್ನಾಟಕ ಸರ್ಕಾರ ತುಳು ಸಾಹಿತ್ಯ ಅಕಾಡೆಮಿ ಮಿತ್ತು ಮಲ್ತು ಜಿಂದಾಂಡ್ಲ ಅವು ಆವಡು ಒಂಜಿ ವೇಳೆ ಆಯ್ಜಿಂದಾಂಡ್ಲ ಕುಟ್ಲಡೆ ಸರ್ಕಾರದ ಮಟ್ಟೊಡೆ ಒಂಜಿ ತುಳು ಅಕಾಡೆಮಿದ ತುಳುವೆ ಇನಿ ನಮ್ಮ ಬೋಂದೆಂಡೊಂಜಿ ಆ ಒಂದುಂಡು ನಮಗೆ ನೆಕ್ಕಂದೆ ತುಳುವೆರಿಗಂದೆ ಒಂಜಿ ಥಿಯೇಟರ್ದ ಅವಶ್ಯಕತೆ ಉಂಡು. ಬೇರೆ ಅಣ್ಣೆ ಪಟ್ಟಣಲ್ಕನೆ ಒಂಜಿ ಥಿಯೇಟರ್ ಮೂಜಿ ಥಿಯೇಟರ್ ಗೋಡಿ ಜಿಂಡ ಬಾರಿ ಕಷ್ಟ ನಡಪಾಯರೆ ಅವು ಆವಡು ನೆತ್ತ ಬಗ್ಗೆ ನಮ್ಮ ತುಳುವೆರು ಒಟ್ಟಾದ ಮಲ್ಪೊಡು ತುಲೆ ಯಕ್ಷಗಾನಗೂ ಯಕ್ಷರಂಗಾಯಣ ಮತ್ತು ನಮಗೆ ತುಳು ಭಾಷೆಗೆ ಖಾಲಿ ತುಳು ಅಕಾಡೆಮಿ ಕೊಡು ತುಳು ಚಲನಚಿತ್ರಗೆ ವಾಣಿಜ್ಯ ಮಂಡಳಿಗೆ ನಮಕ್ ನಮ್ಮ ಮಾತ ಒಟ್ಟಾಡದಲ್ಲಿ ಹೆಚ್ಚಿನಲ್ಲ ಪ್ರಯತ್ನ ಮಲ್ಪಲಿ. ತುಳು ಅಧ್ಯಯನ ಪೀಠ ಉಂಡು, ಕೊಡವ ಅಧ್ಯಯನ ಪೀಠ ಉಂಡು, ತುಳು ಅಧ್ಯಯನ ಪೀಠ ಹಚ್ಚಿ ತುಳು ಅಧಿಕೃತ ರಾಜ್ಯ ಭಾಷೆ ಆತ ಎನ್ಮನೆ ಪರಿಚಯದಗೂ ಸೇರ್ತಿಜಿ ಇಂಚ ನಮ್ಮ ಮಾತೆಲ್ಲ ಒಟ್ಟಾದ ಪೋಯಂಡ ಖಂಡಿತವಾದ ತುಳು ಭಾಷೆಗೆ ಅಧಿಕೃತ ರಾಜ್ಯ ಭಾಷೆದ ಮಾನಾದಿಗೆ ತಿಕ್ಕೊಂಡು ಅವು ಎನ್ಮನೆ ಪರಿಚಯದಗೂ ಸೇರಿದ ಚೇತನ ಒಂಜಿ ಸ್ಥಾನ ತಿಕ್ಕೊಂಡು ಮಾತ ಜವಳಿರಲ್ಲ ಉದುವೆ ರೀತಿದ ಈ ಉಮ್ಮೇದನೆ ನಿಕಲು ದುಮ್ಮರಿಪುಲೆ ನಿಕಲ ಪಿರವಡು ಹಿರಿಯ ಚಲನಚಿತ್ರ ನಟೇರ್ ನಕಲುಲ್ಲೇರೆ ಅತ ನಿರ್ಮಾಪಕರ ನಕಲು ಇಡೀ ತಂಡ ಉಂಡು ಎಂಕುಲವಲ್ಲ ನಿಕಲಿಗೆ ಕುಡರ ಯಾನೆ ತುಳು ಅಕಾಡೆಮಿ ಅಧ್ಯಕ್ಷ ಆದ್ರೆ ತುಳು ಭಾಷೆಗೆ ಈ ಚಲನಚಿತ್ರ ತಂಡ ಕೊರ್ನಚಿತ್ರನ ಕೊಡುಗೆಗೆ ಬೋಡಾದೆ ಯಾರು ಕುಡರ ಕೃತಜ್ಞತೆದ ಸೊಲ್ಮೆನ ಸಂದೈತ ಮಂಡೊಂದು ಮಾತ ತುಳುವೆರಡೆ ಯಾನ ಕೈ ಮುಗಿದ ಬೇಜಾಪ ಮಲ್ಪನು ಈ ಚಲನಚಿತ್ರ ಪಾಟ್ನಚಿತ್ರನ ತಂಡ ಪಾಟ್ನಚಿತ್ರನ ಬೇಗರಿಗೆ ನಿಕಲು ಪ್ರತಿಯೊಲ್ಲ ಈ ಚಲನಚಿತ್ರ ತೂವಳು ಮುಂದಿನ ಗೆಂದಾವಡು ಈ ಚಲನಚಿತ್ರ ಮಾತ್ರತ್ತೆ ತುಳು ಭಾಷೆಡು ಆ ಚಲನಚಿತ್ರ ಬತ್ತಿಲ್ಲ ಅವನ ಗೆಂದವಳು ಆಗ್ಲಿನ ಗೆಲ್ಪು ಮತ್ತು ಕೊರಡು ತನ್ನ ಮುಖೇನ ಆಗ್ಲಿ ನನ್ನ ತುಂಬುಗಳ ತುಳು ಭಾಷೆ ಕೊಡುಗೆ ಕೊಡ್ಲಿಕ್ಕ ಮಲ್ಪೊಡು ಬಡದು ಬಂಡೊಂದು ಎನ್ನಲ್ಲಿ ಬಿಡಾದೆ ಎನ್ನೊಟ್ಟಿಗೆ ಎನ್ನ ಆತ್ಮೀಯ ಮಿತ್ರನ ಗುರ್ತ ಬರ್ತೀನಿ ಅಂಚೆತನ ಈ ತಂಡವು ಎಂಕುಲು ದೂರ ದೂರ ಇತ್ತ ಅವೇತ ವರ್ಷ ಎಂಕ್ಲೆನ ಒಟ್ಟು ಬರ್ತೀನಿ ಈ ತಂಡಗು ಕುಡರ ಯಾರು ಎಂಟೆಪ್ಪದ ಬೈಕ ಎನ್ನ ಪಾತ್ರಗೂ ಮುಗಿತಲು ಚುಕ್ಕಿದಿಪ್ಪೆ ತುಳು ಒಪ್ಪಾಗಿ ರಾಜನ್ ಒಟ್ಟಿಗೆ ನವೀನ್ ಪಾಟೀಲ್ ಮಾತಿರಲ್ಲ ಒಟ್ಟಿಗೆ ಆತ್ಮೀಯವಾದ ಮೋದಿ ರಾಜ್ಯ ಪ್ರಧಾನ ಕಾರ್ಯದರ್ಶಿ ಕಾಂಗ್ರೆಸ್ ನಮ್ಮ ಒಟ್ಟಿಗೆ ಎರಡು ಮಾತಾಡಿಲ್ಲ ಪಾತ್ರ ಹೊಂದಿಕೆ ಬಂದಿಲ್ಲ ಶುರುಕಾದ ಒಂದಿಸ ಒಂದು ಇನಿ ಆನಂದ್ ಕುಂಪಲ್ ಮಂತಿನಂಚಿನ ಅರ್ನ ನಿರ್ದೇಶನಡು ಆರ್ ಕಾಸ್ಪಾರ್ ನಡಪಾಯಿನಂಚಿನ ಈ ಪೆರುಮೆದ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ಈ ಪಿಕ್ಚರ್ ಇಂದು ದೇವೇರ್ನ ಆಶೀರ್ವಾದಡು ಮಾತೆರ್ನಲ ಸಹಕಾರಡು ಇನಿ ಪತ್ತೊಂಜಿ ರಾಷ್ಟ್ರಡು ಮೂಡಿ ಪತ್ತೊಂದು ಎಕಡೆ ಮಾತೆರ್ಲ ಪಂಡಿನ ಕನೆ ಇಂದು ಪ್ರಪಂಚದಾದ್ಯಂತ ಪೂರ ತುಳುವಪ್ಪೆ ಜೋಗುಲು ತೂದು ನೆಕ್ ಅರ್ಲಾದ ಕೊರ್ತು ಇಂದು ಎಡ್ಡೆ ಪ್ರಸಿದ್ಧಿ ಆವಡೆಂದು ಪನೊಂದು ಇನಿ ತುಳು ಚಿತ್ರರಂಗ ಇನ್ನಿತ ಈ ವೇದಿಕೆ ಎಕಡ್ದ ವೇದಿಕೆ ಎಲ್ಲ ಇತ್ತದ ವೇದಿಕೆ ಎಲ್ಲ ತೂನಾಗ ಇತ್ತೆ ಈ ವೇದಿಕೆ ಪರಿಪೂರ್ಣ ತೋಜೊಂದುಂಡು ತಾಯನ್ ಪಂಡ ತುಳು ಚಿತ್ರರಂಗದ ಆಸ್ತಿ ಪನ್ನಂಚಿನ ದೇವದಾಸ್ ಕಾಪಿಕಾಡ್ ಸರ್ ಉಲ್ಲೇರೆ ಎಂಕನ ನಮ್ಮ ಅರವಿಂದ್ ಬೋಳಾರ್ ಉಲ್ಲೇರೆ ನವೀನ್ ಪಡೀಲ್ ಉಲ್ಲೇರು ವಾಮಂಜೂರ್ ಉಲ್ಲೇರೆ ಮುಕುಲು 4 ಜನ ಇತ್ತಿನ ಪಿಕ್ಚರ್ ತೂಣು ನಾಡ ನಮಕ್ ಓ ಮಂಡಿ ವೆಚ್ಚ ಟೆನ್ಷನ್ ಏ ಪಲ ಪೋಪುಡು ಯಾನಿಲ್ಲಡು ಪನೇರಡು ನಮಕ್ ಸಮಾಧಾನ ನೆಮ್ಮದಿ ತಿಕ್ಕೋಡು ನಾಡ ಒಂಜಿ ನಿಲೀಕೆ ತೆಲಿಪೋಡು ನಾಡ ಮುಕುಲಿತ್ತಿನ ಪಿಕ್ಚರ್ ತೂಪುಲಿ ಅವು ಎನ್ನ ಒಂಜಿ ಎಂಕುಲು ಮಂತೊಂದು ಬೈನ ಅಂಚಾದೆ ಯಾನ ಪೂರ ಪನ್ಪುನಿ ನಮಕ್ ಮಾತಿರೆಗ್ಲ ಮನಸ್ಸಿಗೆ ಬೋಡನಿ ಏತ್ ಮಲ್ಲ ದುಡ್ಡಿತ್ತಿನಾಗ್ಲ ಬೋಡನಿ ಸಮಾಧಾನ ಆ ಮನಸ್ಸಿನ ಸಮಾಧಾನ ಕೊರ್ಪುನಂಚಿನ ಈ ತುಳು ಪಿಕ್ಚರ್ಲಿ ನಮ್ಮ ಪೂರೆಲ್ಲ ಐನಾತ್ ನಮ್ಮ ಭಾಷೆದ ಅಪ್ಪನ ಭಾಷೆದ ತುಳು ಪಿಕ್ಚರ್ ತೂಯ ನಾಡ ಆ ಪಿಕ್ಚರ್ ಮಂತಿನಾಗ್ಲಿಲ್ಲ ಪೂರೆಗ್ಲ ಇನ್ನು ಯುವಕ ಶಕ್ತಿ ನತ್ತ ಪಿರಾಡು ಮಸ್ತ್ ಯುವಕ ಶಕ್ತಿ ಮಹಿಳಾ ಶಕ್ತಿ ಸೇರ್ತೀನಿ ಕೆಲಸ ಮಂತದ ನೆಕ್ ಸೇರ್ದಿನ ಕೆಲಸ ಮಂತಿನಂಚಿನ ಪೂರ ಸಹೋದರ ಬಂಧುಲೆಗಳ ನಿಕ್ಲೆಗೆ ಸೊಲ್ಮನನ್ನು ಸಂಧಿಸ ಒಂದು ಒಂಜಿ ಪಾತೆರ ನಮ್ಮ ಭೂಮಿಗೆ ಅಪ್ಪೆನ ಬಂಜಿಗೆ ಬಂದಾಗ ಪುದರಿಪ್ಪುಜಿ ಉಸಿರಿಪ್ಪುಡು ಈ ಭೂಮಿಗೆ ಗುರ್ತು ಪೋನಾಗ ಉಸಿರಿಪ್ಪುಜಿ ಅಪ್ಪೆ ದೀನ ಪುದರ್ ಮಾತ್ರ ಶಾಶ್ವತವಾದ ಒರಿಯುಂಡು. ನಮ್ಮ 4 ದಿನದ ಜೀವನದ ಆಟಡು ನಮ್ಮ 8 ಕೆಲಸದಿನ ಮಂತೊಂದು 4 ಜನಕ್ಕೆ 8 ಮಂತೊಂದು ನಮ್ಮ ಅಪ್ಪೆ ದೀನ ಪುದರ್ನ ಶಾಶ್ವತವಾದ ಈ ಸಮಾಜಕ್ಕೂ ಕೊರ್ಕಾಂದು ಪನೊಂದು ಆನಂದಣ್ಣ ಈ ಮಂತಿನ ಈ ಒಂದು 8 ಕೆಲಸ ಮಸ್ತ್ ಜವಣಿಗೆ ಇನಿ ಅನ್ನದಾತೆ ಆದ ಕೆಲಸ ಮಂತರೆ ಇರಗೆ ಸಹೋದರಿಯಾದ ಸೊಲ್ಮೆಲು ಸಂಧಿಸ ಒಂದು ಏಪಲ ಸಹಕಾರ ಇರಗೆ ಉಂಡು ಪಂಡು ಎಲ್ಲರ ಪಾತ್ರ ಮುಕ್ತಾಯ ಮಂತ್ರೆ ಜೈ ಭಾರತ್. ವೇದಿಕೆ ಪಟ್ಟಿದ್ದಾರೆ ಕರ್ನಾಟಕ ಯಕ್ಷಗಾನ ಅಕಾಡೆಮಿದ ಸದಸ್ಯ ರಚನೆ ಪತ್ತನಾಜೆ ಬೊಕ್ಕ ಪ್ರಕಾಶ್ ಪಾಂಡೇಶ್ವರ ನಮ್ಮ ದಮಕದ ಬಯಸ ಚಿತ್ರಕ್ಕೆ ಸಾಹಿತ್ಯವನ್ನು ಬರೆಯಲಾಗಿದೆ. ಬಿಡುಗಡೆ ಆದ ಅವು ಬಿಡುಗಡೆ ಆನಾಗನೆ ವಾನರದ ತಿಂದು ಚಪ್ಪುನಾಗನೆ ಒಲ್ಪು ಲೈಟ್ ಬರ್ತದೆ, ಸೌಂಡ್ ಇರ್ತದೆ, ಪಟಾಕಿದ ಸೌಂಡ್ ಮಾತ್ರ ಇರ್ತದೆ, ಮಲ್ಲ ಸೌಂಡ್ ಇರ್ತೀನಿ ತಾಟಿದ ಸೌಂಡ್, ತುಳುವೆರ್ನ ಅಭಿಮಾನದ ತಾಟಿದ ಸೌಂಡ್ ಐತೆ. ಮಸ್ತ್ ದಾಟಿ ಪಾಡೋದು ಇತ್ತಿನಗಳು ಎನ್ನ juniors S T M college of business management the ಒಂದು ಟೀಮ್ ಅಕಲಿಗೆ ನಾನು ತುಂಬತ್ತ ಅಭಿನಂದನೆ ಕೊಡೋದು. ಈ ಚಿತ್ರತಂಡದ ಬಿನವರು ಎಸ್ ಟಿ ಎಂ the ಒಂಜಿ ಕೂಟ ಉಂಡೊಂದು ಬಾರಿ ಅಭಿಮಾನಡಿ ಅಂತ ಬಂದ್ರೆ ಎಂತ ಹಳೆ ವಿದ್ಯಾರ್ಥಿ ನಗಲಿಗೆ ಒಂದೊಂದು ಮಲ್ಲ ಸಾಧನೆ ಅಂದ್ರೆ ವಿಶ್ವಡೊಮ್ಮೆ ಅಜನೆ ಪುಟ್ಕೊಂಡು ರಾಜನ್ ದೋಲು ಬಣ್ಣದೊಂದು ತುಂಬಿತ್ತಿಲ್ಲವು ಐತ ಶಬ್ದ ಪಂಡ ಅವು ವಿಶೇಷವಾಗಿದೆ. ಅಂಚ ರಾಜ್ ಸೌಂಡ್ಸ್ ಪಂಡ ಅವು ರಾಜನ್ ದೋಲು, ಆ ರಾಜನ್ ದೋಲದ ಶಬ್ದ ಐತ ಒಟ್ಟಿಗೆ ಬಲ್ಪು ಲೈಟ್ ಚಿತ್ರರಂಗಾಗಿ ಈ ಚಿತ್ರ ಹೊಸ ಬಲ್ಪುನು ಮೂಡಾವಣ. ವೇದಿಕೆ ಮಾತ ಕಲಾವಿದರನ್ನ ಮಾತನ್ನ ಬರುವ ದೇವದಾಸ್ ಕಾಪಿಗಳು ಅಧ್ಯಕ್ಷ ಬಂದರೆ ಬಂದೇನೆ ಶೋಕು ಟೈಮ್ ಆಫ್ ಡಾಕ್ಟರ್ ಅಚ್ಚ ಸರಿ. ವೇದಿಕೆ ಪುನಃ ತುಳುನಾಡದ ಪುರ ಗಣ್ಯರೇ ಕಲಾವಿದರೇ ಅಂಚಿನ ಸೇರಿನ ಒಂಜಿ ಟೀಮ್, ಈ ಟೀಮ್ ವರ್ಕ್ ನಿರಂತರವಾದ ಸೂರ್ಯ ಚಂದ್ರ ಎತ್ತಿನಟ್ಟು ಬಡ ತುಳು ಭಾಷೆ ಭಾಷಣದ ಪದಾಧಿಕಾರಿ ರಾಜ್ ಸೌಂಡ್ಸ್ ಬಕಲಾಗಿ ಸೌಂಡು ಇದು ಸಾಧಾರಣ ಒಂಜಿ 15 ದಿನಗಳು ತುಂಬು ಸೌಂಡ್ ಬಂತದ್ದು. ಸೌಂಡ್ ದೇಶದಾದ್ಯಂತ ಭಾರಿ ಲಾಯ್ಕೊಂಡಿಗೆ ಭಾರಿ ಪೊಡೊಂಡಿಗೆ ಭಾರಿ ಪೊಡೊಂಡಿಗೆ ಈ ಸೌಂಡ್ ಬರೋದು ತುಳು ಸಿನಿಮಾವು ಈ ಸೌಂಡ್ ಬರೋದು ಪಂಡ ಎಂಕ್ಲೈನ್ ಪಂಡರಲ್ಲಿ ಹೂವಿನ ಸೌಂಡ್ ಬಂದಾಗ 101% ಸಿನಿಮಾ ಸೌಂಡ್ ಆಗೋದು. ಈ ಪಾತ್ರಗಳು ಈ ಪಾತ್ರಗಳು ಗಿರಿಗಿಡದ ಟೈಮ್ ರೂಪಿಗೆ ಬಂತೆ ಈ ಪಾತ್ರ ಇಂದುವೇ ಸೇಮ್ ಡೈಲಾಗ್ ಬಂತೆ ಅಂಚಿನ ಗಿರಿಗಿಡದ ಲೆಕ್ಕನೆ 5 ಸ್ಟೆಪ್ ಮಿತ್ತು ಪಾವಡು ನಮ್ಮ ಸೌಂಡ್ ಪ್ರತಿ ಪ್ರತಿ ಕಲಾವಿದರಿಗೆಲ್ಲ ಬೇರೆ ಕೊಡು ತಂತ್ರಜ್ಞರಿಗೆ ಹೊಸ ಹೊಸ ರೈಟರ್ನ ಬರೋಡು ಹೊಸ ಹೊಸ ಕಲಾವಿದರು ಬರೋಡು ತುಳುನಾಡದ ಈ ನಮ್ಮಲ ನಮ್ಮ ಕೋಸ್ಟಲ್ ಹೋಟೆಲ್ ಒಂಜಿ ಗಟ್ಟಿದ ಉಡ್ಡ ಹೊಡುದು ಎನ್ನ ಆಸೆ. ಅಂಚ ಈ ಸಿನಿಮಾ ಐಕೊಂಜಿ ನಾಂದಿ ಅವಾರ್ಡ್ ರಾಜ್ ಸೌಂಡ್ಸ್ ಬೈದನು ನನ್ನ ಬರಡಾಗಿ ಒಂಜಿ ನಿರ್ಮಾಪಕರ ಹಿನ್ನಡೆ ಈ ಸಿನಿಮಾ ನಿರ್ಮಾಪಕರನ್ನ ಇನ್ನು ಬಲ್ಕ್ ಮಾಡ್ಬಾರ್ದು, ಆ ಕೊಡೊಂಜಿ ಬಲ್ಕ್ ಕೈ ಪಾಡ್ಬೇಕಾಗ ಆಗ ಲೈಟ್ ಪಾಡಲು ಸ್ವಿಚ್ ಮಾಡಲು ಕೊಡೊಂಜಿ ಸಿನಿಮಾ ಒಂಜಿ ನಿರ್ಮಾಪಕ ಸಿನಿಮಾ ಮೊದಲು ಕೊಡೊಂಜಿ ಕೊಡೊಂಜಿ ಸಿನಿಮಾ ಮೊದಲು ಭಾರಿ ಕಮ್ಮಿ ಅಂಚಾದ ಅವು ಆ ಬೆಳವಣಿಗೆ ಬರೋಡು ಬೇತೆ ಕ್ಷೇತ್ರದ ಲೆಕ್ಕನೆ ಮಲಯಾಳಂ ಮಾಡೋಡು ಬೇತೆ ಊಟದ ಲೆಕ್ಕನೆ ನಮ್ಮ ಲಂಚನೆ ಒಂಜಿ ಸಿನಿಮಾ ಮತ್ತು ನಿರ್ಮಾಪಕ ಕೊಡೊಂಜಿ ಸಿನಿಮಾ ಮಾಡ್ಕೊಡು ಅಂಚೆ ನಮ್ಮ ತುಳುನಾಡದಾಗ ತುಳು ಸಿನಿಮಾ ನಮ್ಮ ಎಲ್ಲ ಬರೋಡು ಹೆಚ್ಚಿನ ಹೆಚ್ಚು ಕೆಲವು ಸಿನಿಮಾದ ಆಧಾರ ಬಂದಾಗ ಇದೊಂದು ಲೈಟ್ ಮಾಡ್ಕೊಂಡು ಲೈಟ್ ಮಾಡ್ಕೊಂಡು ಕೆಲವು ಸರ್ತಿ ಭಾರಿ ಬೇಜಾರು ನಿರ್ಮಾಪಕರು ಕೋಪೇರು ಭಾರಿ ಬೇಜಾರು ನಿರ್ಮಾಪಕರು ಕೋಪೇರು ಅದಕ್ಕೆ ಕಾರಣ ನಮ್ಮ ಅತ್ತೆ ಸಿನಿಮಾ ಮಕ್ಕಳಾಗಲಾಗ್ತೆ ಅಭಿಮಾನಿಗಳಾಗ್ತೆ ಕೆಲವು ಸರ್ತಿ ಕೆಲವು ಟೈಮು ನಮ್ಮ ಒಗ್ಗಟ್ಟುಗಳು ಹೊಂದಾಣಿಕೆಗಳು ಪ್ರತಿಯೊಂದು ಸಿನಿಮಾ ಬಂದಾಗ ನಮ್ಮ ಟಾಪ್ ನಟರ ಸೇವೆ ಪ್ರತಿಯೊಂದು ನಿರ್ಮಾಪಕರ ನಿರ್ದೇಶಕರ ಮಕ್ಕಳು ಒಂದು ನಮ್ಮ ಒಂಜಿ ಐತ ಐತ ಪ್ರಮೋಷನ್ಗೆ ನಮ್ಮ ಮಾತೆಲ್ಲ ಕೈ ಜೋಡಿಸೋಡು ಪನ್ನೊಂದು ಬರ್ಪಿನ ಪೂದ ತುಳು ಸಿನಿಮಾ ಗಡ್ಡೆ ಆವಡು ಸೌಂಡ್ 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 ಇಡೀ ಊರು ಸೌಂಡ್ ಆವಡು ಲೈಟ್ ಆವಡು ಬುಕ್ ಆವಡು ಶುಭ ಅಂಚನೆ ಚಿತ್ರತಂಡದ ಒಂಜಿ ಎಲ್ಲಿ ಅಭಿಪ್ರಾಯ ಇರ್ತದೆ ರಾಜ್ ಸಂಸ್ಥೆ ಲೈಟ್ಸ್ ಈ ಚಿತ್ರಡ್ ರಾಜನ ಪರವಾದ ಒಂಜಿ ಅಂತ ಪಾತಿರ್ಪಾಗ ಅನ್ಕೊಂಡಿದ್ದಾರೆ ಅಂಚಾದ ರಾಜ್ ಸಂಸ್ಥೆ ರಾಜನ ಈ ಒಂದು ಪಾತಿರೋದನ್ನು ಬಂದಿದ್ದಾರೆ. ಒಂದು ಆಯುಳ್ಳೆ ಒಳ್ಳೆ ಪಣದ ಗೆಂದಿನ ಪಿಕ್ಚರ್ ಅದು ಒಂದು Rahul ಬೊಕ್ಕ ನಮ್ಮ ವಿನೀತನ ಒಟ್ಟಿಗೆ ಟೀಮು ದಕ್ಕಲು ಬೈದಿನ ಬಂಗ ಆ ಬಂಗ ಗೊತ್ತುಂಡು ವ್ಯಾಪಕ ಶೂಟಿಂಗ್ అనగా ಬರ್ಸ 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 ಒಂದು ಮಂಡೆ ವೆಚ್ಚ ಪಾಪ ಮಂಡೆ ವೆಚ್ಚ ಆ ಮಂಡೆ ವೆಚ್ಚದ ಮೋನಿಯನ್ ಪತ್ತೊಂದು ಪಾಪ ತೆಲಿಕೆದ ಅಭಿನಯ ಮತ್ತೊಂದು ಪಾಪ ರಾಹುಲ್ ಮಕ್ಕಳ ಬಂಗ ಆಯ್ತೊಟ್ಟಿಗೆ ಸುವನ್ ಮುಕಲ ಪೂರ ಈ ಟೀಮ್ ಏತು ಬಂಗ ಬೈದಿನ ಬಣ್ಣ ಆ ಬಂಗಗ್ ಊರೂರು ಕಲಿತ ಫಲ ತೆಗೆದಿದ್ದೆ ಪಿಕ್ಚರ್ ಸ್ಟಾರ್ಟ್ ಅಪ್ನ ಕೊಡ್ತಾಂಡು ಮಾತಿರಲಿಕ್ಕೆ ಸಪೋರ್ಟ್ ಮಲ್ಪಲೆ ದಯಾಪನಕ್ಕೆ ಅದು ಬಂಗ ಪತ್ತದ ಮಂತಿನ ಸಿನಿಮಾ ಹಿಡಿದ ಹತ್ರ ಮಾತಿರಲ ಬಂಗ ಪತ್ತ ಮಂತದೇ ಅಂಡ್ ಒಂದೊಂಜಿ ವಿಭಿನ್ನ ರೀತಿಯ ಜೋಕುಲು ಬಂಗ ಬೈದಿನ ಅದು ಮೂಲಕ ಆ ಜೋಕ್ಲೆ ಸಪೋರ್ಟ್ ಮಲ್ಪೆ ಈ ಸಿನಿಮಾನ ಗೆಂದಾದ ಗೋರ್ಲೆ ಪಡೆದು ಏನು ಅವಕಾಶ ಮತ್ತು ಒಂದನ್ನು ಮಾತ್ರೆಲ್ಲ ನಮಸ್ಕಾರ. ರಾಜ್ sound and light ಈ ಮೂವಿ ಹಿಟ್ ಆವಡು ದಾಯ್ದೆಂದ ಈ ಟೀಮುಡು ಎಂಕಲ್ ಆರ್ಟಿಸ್ಟ್ ಆದ ಬರೆಯವು ಅಂಡ್ ಈ ಟೀಮುಡು ಮುಕುಲ್ನ ಇಡೀ ಒಂಜಿ ಎಂತ ತಂಡನೆ ಬೆಂತಿನ ಎಂಕಲ್ ನವೀನ್ ಪಂಡದಾಡು ಅಂಚನೆ ಬೆನ್ನೊಂದಿತ್ತೇರು ವಾ ಒಂಜಿ ಕಲಾವಿದನ ಮನಸ್ಸಿಗೆ ಬೇಜಾರು ಕೊರಂದಲ್ಲ ಅಕಲೆ ಏತ್ ಅಕಲ ಮನಸ್ಸಲ್ಲ ಸುಮಾರು ಬೇಜಾರು ಇಂಥ ಶೂಟಿಂಗ್ ಮಾಡ್ತಾರೆ ಬರ್ತಾ ಒಂದು ಓವು ಇತ್ತನಲ್ಲ ಕಲಾವಿದರಿಗೆ ತೋಜಾವಂದೆ ಎಂಕ್ಲೆಗ್ ಫ್ರೀ ಆಗುತ್ತಾರೆ ಯಾಕಂದ್ರೆ ಎಂಕ್ಲ ಮೈಂಡ್ ಅವು ಎಣ್ಣೆ ಪೆಟ್ಟಿಗೆ ಎಂಕ್ಲು ಮೈಂಡ್ ಡೈವರ್ಟ್ ಆಗು ಎಂಕ್ಲು ಡೈವರ್ಟ್ ಆವಂದಿಲ್ಲ ಅಕಲ್ ತಗೊಂಡು ಮಾರಿ ಮೋಕ್ಷಡು ಅಕಲ ಆ ಏತ್ ಪ್ರಯತ್ನ ಉಂಟು ಐದು ಪೂರ ಪಾರ್ಟಿ ಮೂವಿ ಬರ್ತಾರೆ. ಈ ಮೂವಿ ಮಾತಾಡಿ ಪುದಾರಿ ಕೇಂದ್ರಿಗೆ ಅಣ್ಣ ನಮ್ಮ ಊರುಡು ನಮ್ಮ ಪುದಾರಿ ಕನ್ನಡ ಯಾಕಂದ್ರೆ ನಮ್ಮ ಸಪೋರ್ಟ್ ಇಚ್ಚಿನ ನಾನು ಬೇಕಾದ ದಾಖಲೆ ಸಪೋರ್ಟ್ ಮಾಡ್ಬಿಡಿ ಅದು ಪ್ರತಿ ವರೆಗೆ ಈ ಮೂವಿಗೆ ಸಪೋರ್ಟ್ ಮಾಡ್ಬಿಡಿ ಯಾಕೆ ದಾಖಲೆ ಹೇಳಿದ್ರೆ ಈ ಮೂವಿಗೆ ಎಂದಾದ ಕೊರಿಯರ್ ನಾಟ ನೆತ್ತ பெரிய ಬರ್ಪುನ ಸುಮಾರು ಮೂವಿ ಉಂಟು ಐಕಲ ನಿಂಗೆ ಸಪೋರ್ಟ್ ಮಾಡ್ತೀರಾ ಕಾಪುಡು ನನ್ನ ಆತನಿಗೆ ಅಂಚನೆ ವಾಲ್ಟರ್ ಮಂದಳಿಗೆ ನಮ್ಮೊಟ್ಟಿಗೆ ಜೊತೆ ಒಂದು ಡಿಜಿಟಲ್ ವಾಹಿನಿಯ ಮುಖ್ಯಸ್ಥರು ನನಗೆ ಆತ್ಮೀಯ ಚಿತ್ರ ಸ್ವಾಗತ ಕೊಡುವುದಿಲ್ಲ. ಅಂಚನೆ 10 ಗಂಟೆಗೆ ಶೋ ಉಂಟು 10 ಗಂಟೆ 10 ನಿಮಿಷ ಮುಟ್ಟ ಟೈಮ್ ಉಂಟುಗೆ ಅಂಚಾದ ಭೂಜನ್ನೆ ಪ್ರಕಾಶ್ ವಿಜಯಣ್ಣ ಯೋಜನೆ ಪಾತ್ರ ಪಾತ್ರ ಸುರುಕಾದ ಮಾದರಿಗಳ ಸೌಂಡಲು ರಾಜ ಸೌಂಡ್ ಇಲ್ಲಿ ಭಾರಿ ಸೌಂಡ್ ಮತ್ತು ದೇವರು ಪಿತೃವಾದ ಸೌಂಡ್ ಮಾಡ್ತಾರೆ. ನಮ್ಮ ಊರ್ಲ ನಮ್ಮ ಈ ದೇಶದ ಇಲ್ಲಿ ಪ್ರತಿ ಕೋಟಿಗಳ ಸೌಂಡ್ ಮಾಡ್ತಾರೆ. ಸರ್ವಧರ್ಮದ ಅಭಿಮಾನಿ ದೇವರು ನಮ್ಮ ಮಾತೆಲ್ಲ ಪಿಕ್ಚರ್ ಕೂಲಿ ಆಶೀರ್ವಾದ ಮಾಡ್ತಾರೆ. ನಿಗಳ ಆಶೀರ್ವಾದನೇ ಇಲ್ಲಿ ಸಹಾಯ ದಯಮಸ್ತದ ಪಿಕ್ಚರ್ ಕೂಲಿ ನಿಗಳ ಪ್ರೀತಿ ಆಶೀರ್ವಾದ. ದೇಶ ಚಿತ್ರದ ಹೀರೋ ಇದ್ದ ಒಂದು ಡೈರೆಕ್ಟರ್ ಬೇರೆ ಅವು ಏನ್ಲತ್ತೆ ನಮ್ಮ ಭೋಜರಾಜ್ 60 ಅಂಚನೆ ಮಾತ ಟೀಮ್ ದಾಖಲೆಗಳ ಶುಭ ಶುಭವಾಡೆ picture super hit ಆವಡೆ ಇತ್ತೆ ಸೂಪರ್ ಹಿಟ್ ಆವಡು ಸೂಪರ್ ಹಿಟ್ ಆತಂದ್ರೆ ಪತ್ತೊಂಜಿ ದೇಶಡು ಒಂಜಿ ಪ್ರೀಮಿಯರ್ ಶೋ ಕೊಡ್ತು ಒಂಜಿ ದಾಖಲೆ ಮಾಡ್ತದೆ. ಮಾತೆಲ್ಲ ಆಶೀರ್ವಾದ ಮಾತೆಲ್ಲ ಜೋಕ್ ಪೂರ ಸಪ್ರೇಟ್ ಒಂದು ಬೇರೆ ಭಾಷೆ ಚಿತ್ರ ಸಪೋರ್ಟ್ ಮಾಡ್ತೇವೆ. ನಮಸ್ತೆ. ನಮಸ್ಕಾರ ಮಾತಾಡಿಗಳ ರಾಜ್ sounds and lights ಪೂರ ಪಂಡೆ sound light sound light ಖಂಡಿತವಾದ ತುಳು ರಂಗಭೂಮಿಗೆ ನಾಟಕ ಅಂತ ಆರಂಭ ಆದಂಗೆ ರಾಜ್ sounds and lights ಇರ್ತದೆ. ಅವು ಕಾಫಿ ಗಾರ್ಡನ್ ಅವಳು ಎಲ್ಲ ಅವಳು ಪಾಂಡೇಶ್ವರದ ರಾಜ್ sounds and lights ಮಲ್ಲ ಮಟ್ಟದ ಬದುಕುಗಳಲ್ಲಿ ಪೂರ ನಾಟಕಗಳ ರಂಗಭೂಮಿಗೆ ರಾಜ್ sounds and lights ಚಿತ್ರರಂಗಗಳ ಈ ರಾಜ್ sounds and lights ಮೊದಲ light. But time ಲೈಜಿ ನಮಗೆ ಅಂಚಾದ ಮಾತಿರ್ನಲ್ಲ ಹಿರಿಯರ್ನ ಕಿರಿಯರ್ನ ಮಾತಿರ್ನಲ್ಲ ಆಶೀರ್ವಾದ ನಮ್ಮ ತಂಡದ ಮಿತ್ತು ಉಂಡೋದು ಬಂದು ಏನದು ನಿಗುಲು ಅನುವು ಕೊರ್ಕೊಂಡಾಣ ಈ ಕಾರ್ಯಕ್ರಮ ನಮ್ಮ ಮುಗಿಪುವ ಫಿಲ್ಮ್ ಶುರು ಆಗ್ಬಿಟ್ಟು ಐವಾಗ ಐತ ನಡುಂಟು ಒಂಜಿ ಎಲ್ಲಿಯ ಒಂಜಿ ಮನಾದಿಗೆ ಮಾತ್ರ ಉಂಟು ದದನ್ ಬಂದಾಗ ನಮ್ಮ ಈ ಮದರಂಗಿ ಅವಡು ಮೆಹಂದಿ ಅವಡು ಈತ ಮಾತ್ರ ನಮ್ಮ ಫಂಕ್ಷನ್ ಬಂತು ಒಂಜಿ ಜನ ನೇಪನ ನಮ್ಮ ಮರತು ಕೊಡ್ಪ ದಯವಿಟ್ಟು ಬಂದಾಗ ಆ ರೀತಿ ನನ್ನ ಫಂಕ್ಷನ್ ಗಮ್ಮದ್ರೆ ಬುಜ್ಜಿ ಏನಿಗೆ ಎರಡು ಡಿಜೆ ಪುಲ್ಯ ಮುಟ್ಟ ತಿರ್ಗ ತಿರ್ಗ ನಮ್ಮ ಪೂರ ನಲ್ಪ ಕಾಂಡೆಲ್ಲ ಹೋಗ್ಬೇಡ ಬೈಯ ಬರ್ಬೇಡ ಅಂತ ನೀವು ಅಗ್ಲಿಗೆ ಒಂಜಿ ಸ್ಪರ್ಧೆ ಇತ್ತ ನಮ್ಮ ಪದ್ಯ ಏರು ಎಡ್ಡೆ ಶೋ ರಿಮಿಕ್ಸ್ ಮಾಡಿದ ಡಿಜೆ ಮಾಡ್ಬೇಡ. ಸೊ ಅಗ್ಲಿಗೆ ಒಂಜಿ ನಮ್ಮ ಟೈಟಲ್ ಕೊರಡು ನಮ್ಮ ಎಂತದ ಅಗ್ಲಿಗೆ ರೆಕಗ್ನಿಷನ್ ಕೊರಡು ಅವು spinning star coastal wood spinning star ಅಂದಿತ್ತ. So ಅಂಚ ಅದು ಆಲ್ಮೋಸ್ಟ್ ಕುಡ್ಲ ಬಗ ದಕ್ಷಿಣ ಕನ್ನಡ ಒಟ್ಟಿಗೆ ಸೇರಿದಾಗ 5 ಎಂಟ್ರೀಸ್ ನಗಲೆ ನಮಗ್ ವೈದ್ ಡಿಜೆ ನಗಲ. ಸೊ 5 3 ಜನ ಜಡ್ಜಸ್ ಆದಿತ್ತೇವೆ DJ Ratan DJ P R ಅಂಚನೆ ಬೊಕ ಡಿಜೆ ಜೂಡ್. ಸೊ ಅಂಚ ಅದು DJ P R ನಮ್ಮ ಒಟ್ಟು ಗುಲ್ಲೇರು ಆದ್ರೆ ಮತ್ತೆ ಚಾವಡಿ ಬರಡು ಐದು ಒಟ್ಟು ಉಡುಪಿನ ಒಂಜಿ ಡಿಜೆ ಡಿಜೆ ಅಕ್ಷದ ಉಲ್ಲೇರು ಅರೆ ಆರ್ಲ ಉಲ್ಲೇರು ಮೂಲು. ಸೊ ಇತ್ತೆ ನಮ್ಮ ವಿನ್ನರ್ ಅನೌನ್ಸ್ ಮಾಡ್ಕೊಂಡು ಕೊಡ್ತು. So marks sheet ಪೂರ ಆದ ನನ್ನ ಸಮಯ ಇಜ್ಜಿ ಐಗೋಸ್ಕರ. So coastal star the spinning star ಈ ಒಂಜಿ ಟೈಟಲ್ ಏರೇ ಪೋಪುನ ಬಂದಾಗ ಡಿಜೆ ನಿಶಿಲ್ ಡಿಜೆ ನಿಶಿಲ್ ನನ್ನ ಅರೇನ ಡಿಜೆ ನಿಶಿಲ್ ಬಂದ್ಬಿಟ್ಟು the spinning star DJ Nishil ನಮ್ಮ ಅರೆಗೆ ಬಿರುದು ಕೊಡೋದಿಲ್ಲ. ಸೊ ಅಂಚೆ ಈ ಕೊಡ್ಕೊಡು ಅಮಾನತಿಗೆ ಮಾಡ್ಕೊಡೋದು ನಮ್ಮ ಹಿರಿಯರ ನಗಲಕ್ಕೆ ಏನೋದಿಲ್ಲ. ಡಿಜೆ ಅಕ್ಷತ ಬರಲಿ DJ P R ಬರಲ್ಲ ವೇದಿಕೆ ಚಿತ್ರ ಮಾತ್ರ ಗಣ್ಯರ ಜೊತೆ ಅದು ಡಿಜೆ ಮಿಶಿಲ್ಗೆ ಗೌರವ ಸಲ್ಲಿಕೆ ಮನ್ಪೊಡು ಪಣದ ವಿನಂತಿ ಮಲ್ತೊಂದುಲ್ಲೆ. ನದುಮುಗು ಕೋಸ್ಟಲ್ ಉಡ್ಡದ ಸ್ಪಿನ್ನಿಂಗ್ ಸ್ಟಾರ್ ಮನ್ಪುನ ಚಿತ್ರ ಒಂದು ಉಪಾಧಿ ಅರೆಗೆ ಈ ವೇದಿಕೆ ತಗೊಂಡಲ್ಲ ಮತ್ತೆ ಒಂದು ಸೋಡಾದ ಗೌರವ ಸಲ್ಲಿಕೆ ಮನ್ಪೊಡು ಬ್ಯಾಂಡ್ ಬ್ಯಾಂಡ್ ಇತ್ತ ಬಿಡ್ಲ ಅವರ ವೇದಿಕೆ ಬರೋದು ಡಿಜೆ ಕೀರ್ತಿ ವೇದಿಕೆ ಬರ್ತುಂಜಿ ಗೌರವ ಸ್ವೀಕಾರ ಮಾಡ್ಕೊಂಡು ಬಂದ ವಿನಂತಿ ಮಾಡ್ತಾರಲ್ಲ. ಈ ಒಂದು ಕಾಂಟೆಸ್ಟ್ ಡಿಜೆ ಸುಧೀರ್ ನನಗೆ ವೇದಿಕೆ ಇನಾಮನ್ನು ಕೊಡೋದಿಲ್ಲ. ಡಿಜೆ ಸುಧೀರ್ ಮಾತ ನಮ್ಮ ಇದನ್ನ ಗಣ್ಯರ್ಲ ಬರ್ತಿದ್ದೇವೆ ಮಾತೆರೆಗ್ಲ ಒಂಜೇ ಪಾತ್ರೆಗಳ ತಲೆ ತಗ್ಗಾದ ಸೊಲ್ಮೆನ ಸಂದಾಯತ ಮಾಡ್ತಾ ನನದೊಬ್ಬರು ದಾದ ಅಂದ್ಕೊಂಡು ನಮ್ಮ ಮಾತೆಲ್ಲ ಒಟ್ಟಾದ ಒಗ್ಗಟ್ಟಾದ ಈ ಚಿತ್ರಣ ಗೆದ್ದಾಗ ನಮ್ಮ ರಾಹುಲ್ ಬಕ್ಕ ವಿನೀತ್ ಇಡೀ ಟೀಮ್ ದೊಟ್ಟಿಗೆ ನಮ್ಮಲ್ಲ ಜೊತೆ ಯಾಕ ಅಂತ ಬಂದು ನಿಕಲ ಮಾತೆಲ್ಲ ಈ ಮೂಲಕ ವಿನಂತಿ ಮಾಡ್ತದಲ್ಲ.